Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಕಣ್ಣಾರೆ ತೂವಿನನ ಅಪ್ಪೆ ಮಂಗಳಿನಂದ ಭಿನ್ನಯೋನು ಮಲ್ಪುವಿನಿ ನಡೆಟು ಕೈ ಮುಗಿದು. ಕಣ್ಣಾರೆ ತೂವಿನನ ಅಪ್ಪೆ ಮಂಗಳಿನಂದ ಭಿನ್ನಯೋನು ಮಲ್ಪುವಿನಿ ನಡೆಟು ಕೈ ಮುಗಿದು. ಭಿನ್ನಯೋನು ಮಲ್ಪುವಿನಿ ನಡೆಟು ಕೈ ಮುಗಿದು. ದುನ್ನ ಉಡಲನು ತೆಲದು ಎನ್ನಿನೇನು ನಡಪಾಲಿಗೆ. ದುನ್ನ ಉಡಲನು ತೆಲದು ಎನ್ನಿನೇನು നടപാലി. മണ്ണ് മംഗളപ്പുറത്ത കർത്തുയിരത്. മണ്ണ് മംഗളപുരത്ത കർത്തുയിരത്. കണ്ണാരി തൂവിനന അപ്പി മംഗളിനിൽത് ഭിന്നയുനു മൽപ്പുവിനി നടിട്ട് കൈ മുകിത്. ഭിന്നയുനു മൽപ്പുവിനി നടിട്ട് കൈ മുകിത്. നടിട്ട് കൈ മുകിത്. ಸುಮದಿನ ಗಲ್ಡನಿ ಚಂದಪ್ಪೇಯ ಆಯ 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 ಆಯ. ಸುಮದಿನ ಕಲ್ಡಣಿ ಚಂದಪ್ಪೆ ನಡುಪಾಲು. ಚಂದಪ್ಪೆ ನಡುಪಾಲು ಸಮಸತ್ಯ ಕುದಿ ಬದುಕು. ಸಮಸತ್ಯ ತೂಕುದಿ ಬದುಕು. ಗಮ ಗಮ ಬಲ್ಲಿಗೆ ಬಾಡಿದ ಬಿಲೆಯಿಚ್ಚಿ. ಗಮ ಗಮ ಮಲ್ಲಿಗೆ ಬಾಡಿದ ಬಿಲೆಯಿಚ್ಚಿ. ಸಮತದಿ ಗಾಟೊಟ್ಟು ನಿಲೆಕ. ಸುಮತಿದ ಕಲ್ಡನಿ ಚಂದಪ್ಪೆ ನಡುಪಾಲ ಸಮಸತ್ಯ ಕುದಿ ಬದುಕು. ಸ್ವಾಮಿ ಮಹಾಲಕ್ಷ್ಮಿ ಹಿರೇ ಕಾಪುಲೆ. ನನ್ನ ಒಂಚೂರು ಕಾಪುಲೆ. ದಾಮೋದರಣ್ಣ. ದನಿಕ್ಕಲೆ. ಎಂಚೊಲ್ಲಾರು? ತೊಂದರೆ ಜೀತ ಒಂಚೂರು ಮರನೆ ಒಂಚೂರು ಕೊಲ್ಪು ಸೊಂಟೋಡು. ಕೊಲ್ಪುಂಡ ಒಂತೆ ಬಗ್ಗೊಂದು ಪೂ. ಸೊಂಟೋಡು ಕೊಲ್ಪು ಬೂರ್ದುನಿ ಕೊಲ್ಪು. ಕೊಲ್ಪು, ಆ ಉಸುಲು ಕೊಲ್ಪು. ಉಸುಲು ಕೊಲ್ಪು ಒಂಜಿ ಒಯ್ತು ಬತ್ತರ್ಲೆಕ್ಕ ದಾದ ಗೊತ್ತಿಜ್ಜಿ ನನಕ್ಲೆ. ಎಂಜಿನಾಗ ಬೇಲೆ ಅಲ್ಪನಾಗ ಪಕ್ಕ ಹೋಯ್ತು ಅತ್ತರ್ಲೆ. ಈರೇನು ತೂನಾಗ ಈರು ಎನ್ನ ಒಟ್ಟಿಗೆ ಒಂಜಿ ಜೂವೋಡು ಇತ್ತನೇಟಿ ಯಾನ್ ಮಲ್ಪುನ ವ್ಯವಹಾರ ಇತ್ತು ಪೊರ್ಲುಡು ಪೋವುದುಂಡು ದಾನೆ ಅನ್ಪಾರೆ. ದಾವು ಮಲ್ಲ ಪಾತೆರ ಈರ್ ನುಪ್ಪು ಕೊರ್ದು ಬೆನ್ ಎಂಕ್ಲೆನ್ ಸಾಂಕಿನೆಟ್ಟ ಎಂಕ್ಲು ಬೆನ್ಪುನೆ. ತಾವು ನಿಕ್ಲ ಮಲ್ಲ ಗುಣ. ಎನ್ನ ಅಮ್ಮೇರಿ ಸೈತಿನ ಹಿಡಿದು ಬುಕ್ಕ ಆ ಜಾಗಡಿ ಯಾನ್ ಇರೇನೆ ತೂವೊಂದುಲ್ಲೆ. ಮಲ್ಲ ಪಾತೆರ ದನಿಕ್ಲೆ. ದಯೆ ಪಲ್ನೆ. ಬೇಲೆ ದಾನ ಒಂಜಿ ಅಮ್ಮೆ ಏನು. ಚೆಕ್ ಅಮ್ಮೇನು ಮನ್ನಚ್ಚಿ ಆಜನ ತಯಾರು ಉಂಡೈಕಿ. ಬೇಲೆ ತಗ್ಲೆ ಅಮ್ಮೇರ್ನ ಜಾಗ. ಅಮ್ಮೇರ್ನ ಜಾಗಡ್ ದಯ ಬಂಡೆ ಎನ್ನ ಅಮ್ಮೇರ್ನ ಕಾಲು ಹೊಡೆದಿನ ಚಾರ್ನ ಒಟ್ಟು ಕುತ್ತನಾರ. ಹಿರಿಯಗೂ ಮರ್ಯಾದೆ. ಪಿರಿಯಾಗು ಮರ್ಯಾದಿ ಆ ಅನುಭವ ಇರೊಂಡು. ಅನ್ನ. ಮುಲ್ಪ ಎಂಚಿನತ್ತನಲ್ಲ ಎಂಕ್ ಈತ್ ಮಲ್ಲ ನಮ್ಮ ಬಂಡ ಸಾಲೆ ಈ ಎಂಚಿನ ಉಂಡು. ಜೀರ್ಜೇರ್ ಹಿಡಿದು ಶುರು ಆಯ್ನ. ಅನ್ನ. ಮಲ್ಲ ಮಲ್ಲ ಸಬ್ಬಲ್ ಮುಟ್ಟಲ್ಲ ನಮ್ಮ ಕೊರ್ಪ. ಸೂಜಿ ಹಿಡಿದು ಸಬ್ಬಾಲ್ ಮುಟ್ಟಲ್ಲ. ಸಬ್ಬಲ್ ಮುಟ್ಟಲ್ಲ ಆಂಡಲ ಒವು ಅಲ್ಪ ಉಂಡು ಒಂದು ಎಂಕ್ ಗೊತ್ತಿತ್ತಿನ ಹಿಡಿದ ಚೈರೆ ಗೊತ್ತುಂಡು. ನಮಗ ಐವಾಡ್ನೆ ಸಬ್ಬಲ್ ಐತೆಂಡು. ಆ ಅನುಭವ ಅನುಭವ ಬುಕ್ಕ ಅನುಭವ ಬನ್ಪು ನಮ್ಮ ಪುಸ್ತಕ ಉಂಡತಿ ಅವು ಜೀವನಕ್ಕೂ ಮುಖ್ಯ ಬುಕ್ಕ ಇದ್ದೆ ಏತಿತ್ತಿನ ದಾನೆ. ಆತಿ. ಅನುಭವ ಇದ್ದಿನ. ಕಲ್ತನಕಲು ಪೂರ ದೇಶನ ಆಳ್ದೇರ ದೇಶನ ಕಟ್ಟದೇರ. ಅಂಚ ಇಂದು ದೇವೇರಿ ನಾಲ್ ಜನನು ಸೃಷ್ಟಿ ಮಲ್ತೇರಿ. ನಾಲ್ ಜನ. ನಾಲ್ ಜನ. ನಾಲ್ ಜನ ಏರ್ ಮಾತ? ನಾಲ್ ಜನ ಪಂಡ ಅವು ವರ್ಣೋಲು, ನಾಲ್ ವರ್ಣೋಲು. ಓ ಮಾತ ಪಲ್ಲೆಗೆ? ಓ ಮಾತ? ಬ್ರಹ್ಮ, ಕ್ಷತ್ರಿಯ, ವೈಶ್ಯ, ಶೂದ್ರ. ಚತುರ್ವರ್ಣ. ಚತುರ್ವರ್ಣನ ಒಂಜಿ ತಯಾರು ಮಲ್ತ. ಚತುರ್ವರ್ಣಂಚ ಪುರುಷೋ. ಬೊರ್ಚಿ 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 ಅವು ಬೊರ್ಚಿ ಬೊರ್ಚಿ ತಾಯಿ ನಂಕಂತೂ ಮರ್ಯಾದೆ ಯಾರೊಂಜಿ ನಮ್ಮ ಒಟ್ಟು ಉಳ್ಳೆ ತೈಕ್ ಒಡೆದು ಬೊರ್ಚಿ ಅವು ಇನಿ ಬೊರ್ಚಿ ಅವಲ್ಲ ಅದೇನ ಒಂಜಕ್ ಮಾತೆಕ್ಲ ಶ್ಲೋಕ ಉಂಡ ಜನ ತಾವು ಎಂಚಿನ ಮಾಡ್ಬೋದು. ಹೂ ಮತ ವರ್ಣ ಹೂ ಮತ ಸರಿ ಕೇಳಿ. ನಾಲ್ ವರ್ಣನ ಒಂಜಿ ಸೃಷ್ಟಿ ಮಲ್ತದೆ. ಒಂಜಿ ಶಬ್ದ ಪಂಡೇರಿಗೆ. ಎಂಚ? ಸದಾಚರಣ ತತ್ಪರ. ತತ್ಪರ. ಪಂಡೆ ಹಾ ಹಾ ಅಜ್ಜಿ ಒಂಜಿ ಹಾ ಮಲ್ತೆ ಅಂಚ. ಹೌದು ಹತ್ತನಿಗೆ ತಿಳಿತೀರಿ. ಪಂಡೆ ಐನ ದಾದ ಮಲ್ತೇರು ಸುರೂಕು ಬ್ರಾಣೇರು ಸದಾ ಆಚರಣ ತತ್ಪರ ಅಂದೇ ತೊಂಡೀರು. ದಿನಾಲ ಆಚರಣೆ ಮಲ್ತೊಂದು ದೇವರನ್ನ ಸೇವೆ ಮಲ್ತೊಂದು ಅಂದ. ಅಲ್ಲ. ಐದು ಬುಕ್ಕ ಕ್ಷತ್ರಿಯರು ಸದಾಚರಣ ತತ್ಪರ ಅಂದೇ ತೊಂಡಿ. ಪೆಟ್ಟೆ. ಅನ್ನ ಅನ್ನ. ಪಾತರವತೆ ಜಬ್ಬು ಪುಣ್ಯ. ಅಂದು ಐದು ಬುಕ್ಕ ವೈಶ್ಯರು ಬೇರೆ ದಾಖಲು ಬೇರೆ ದಾಖಲು. ಸದಾ ಎಂಜಿನವು ಸದಾ ಎಂಚಿನ ಸದಾಶಿವಿ. ಸದಾಶಿವತಿ ಅಂಚಂತೆ ಸದಾ ಸದಾಚರಣ ತತ್ಪರ ಅಂದ್ ಕ್ಷತ್ರಿಯರು ದೆತ್ತೊಂಡಿರ್ನ ಸದಾಚಾರಣ ತತ್ಪರ ಅಂದ್ ವೈಶ್ಯರು ದೆತ್ತೊಂಡಿರ್. ತಿರ್ಗುಂಡೆ. ತಿರ್ಗುಣ್ಣೆ ನಾ ಕಾರ್ಡ್ ನಡ್ತೊಂದ್ ಬೋದು ಬೇರೆ ಮಲ್ತದ ಬದುಕುನು. ಅಂದ್. ಐದು ಬುಕ್ಕ ಸೂದ್ರೇರು ಅಂದ್. ಸದಾಚರಣ ತತ್ಪರ ಅಂದೇ ತೊಂಡಿರ್. ಕಾರ್ನಿ. ಬುಕ್ಕ ಸೇವೆ, ಸೇವೆ. ಸೇವೆ ಮಲ್ತೊಂದು ಬದುಕುನು. ಅದೇ, ಅದೇ. ಐದು ಬುಕ್ಕ ನಮ್ಮನ್ನು ಮತ ಈ ನಮ್ಮ ಮೂಜಿನೇ ವರ್ಣ ದಾಖಲು ಬೇರೆ ದಾಖಲು ಬೇರೆ ದಾಖಲು. ಬೇರೆ ದಾಖಲು. ಅಂದ್. ಅವು ಊರು ಪೋದು ಏನ ಕಾರ್ದ ಕೈತಡೆ ಪೋದು ಬೇರೆ ಮಲ್ಪುನ ಅವು ಕಾಲ ಪೋನು. ಅವು ಏಪ ಅಂದೆಗಾಳತ್ತಿಲ್. ಇತ್ತ ಎಂಚತ್ತನ್ನ ನಮ್ಮ ಇತ್ತನಾಡೆ ಬತ್ತದ ಬೇರೆ ಮಲ್ಪುನಂಚಿನ ಕಾಲ. ಈ ನಮೂನೆದ ಕನ್ನಡಿದ ಬಂಡಸಾಲೆ ಉಂಡ ಒಲನ್ಲ. ಅಂದೆ ನನೊಂಜಿ ತೆರಿಯೊಲ್ನೆ ದಾಮಣ್ಣ. ದಾನ್ಯ ದನಿಕ್ಲೆ. ನರಮನೆನ ಜೀವನ ಪಂಡನ ನಮ್ಮ ನನೊರೆಗು ಕೊರ್ಪುನೆಟುಪ್ಪುನ ಸುಖ ನಮ್ಮ ನಮಾದೆ ತಿನ್ಪುನೆಟ್ಟಿದ್ದಿಮೆ. ಇದ್ದಿದ್ದಿ. ಸ್ವರ್ಗ ಬಂಡ ಓಲುಂಡು? ಸ್ವರ್ಗ ಓಲ್ಡು? ಸ್ವರ್ಗ ಏರ್ವಣ್ಣೆ ಮಿತ್ತುಂಡು ಬೊಕ್ಕಡೆತಿ ಮಿತ್ತದ ನೀರು ಪೋತಾರ ಸೈತದಾರ ಇರು. ಯಾನ್ ಪೋತಿಜಿ. ತೂತಾರ? ಯಾನ್ ಪೋತಿಜಿ. ಬೊಕ ಮರಣದಿಂದ ಮುಂದೇನು ಮರಣದ ಹಿಂದೇನು ನೋಡಿ ಬಂದವರಿಲ್ಲ ವರದಿ ತಂದವರಿಲ್ಲ. ಮಗ ಈರ್ನ ಅಮ್ಮೇರ್ ತೀರ್ನಪಾಗ ಕಾಕಾಜಿಡ್ ಬರೆದು ಬರೆದಿತ್ತ. ಆಯ್ತಾನೆ. ನನ್ನ ತಂದೆಯವರು ಸ್ವರ್ಗಸ್ಥರಾಗಿದ್ದರು. ಅವು ಒಂಜಿ ಅಂದಾಜಿಗೆ ಬರೀತೇನೆ. ಪೋತಿಜೆ. ಪೋತೆ ಪೋತಿ ചേರ್ನತ್ತ ಅವು ಬನೆಪ್ಪನ ಕ್ರಮ ಅವು ಬಗ ಅಂಚ ಅವು ಆಂಡ ಒಂಜಿ ಇಸೆ ಗೊತ್ತುಂಡಿರಿ ಕತೆ ಅನ್ಪೆ ಸ್ವರ್ಗ ಬಂಡೆಂಚಿನಂದು ಇರು ಒಂಜಿ ಕತೆ ಅನ್ಪೆ. ಇಂದು ಕೆಲವು ಕತೆಕ್ಲೇನಿಗೆ ಏನಾಗ ಯಾನ ಇದಕ್ಕೆ ಬೇಲೆ ಬೇಗ ಬರ್ಪುಣದಾಯ್ ಬೇಲೆ ಗತ್ತು ಮುಖ. ದನಿಕ್ಕಲ್ಲ ಇಂಚಿನ ಉಪಗತೆಗಳ ತಿರ್ತುಗುಳ್ಳ ದಯ ಗೊತ್ತು ಈರ್ ತಿರ್ತುಗುಳ್ನಾಗ ಎಂಕ್ ಮಿತ್ತುಗುಳ್ಯಾರ ಆಪುಜಿ. ಕುಳ್ಳ ಇರ್ಮಿತ್ತೆ. ಅವಾಪುಜಿ. ಈರ್ ದನಿ. ಆ, ಆ, ಆ. ಯಾನ ಅಮ್ಮೆಲೆಕ್ಕ. ಉದ್ದಿ ಅಮ್ಮ ಲೆಕ್ಕ ಮಾತ್ರ ಹೊರ ಪನ್ನಾಡಿ ಮುಗಿತ್ತನೆ ಕಾಡು ಅವು ನನ್ನದ್ದಿ ತುಲೆ ಒರಿ ಸೈತಿ ಸೈತಿ. ಸೈತಿಯೇ ಪೋಯಿ. ಸೈತೆ ಪೋಯ್ ಆಂಡ ಮುಗಿನತ ಪೋಯ್. ಮುಗಿತ್ತಜೆ ಸುರು ಆಪನತೆ ಸೈಪುನಲ್ ಪಡ್ದೆ ಸುರು ನಮ್ಮ ಕತೆ ಸುರುವೆ ಸೈಪುನಲ್ ಪಡ್ದಂದ ಬೊಕ ಇಂಜಿನ ಪುನಃ ಬೊತ್ತ ಉನ್ನೆ ದೃಶ್ಯ. ಅಂಚತ್ ಸೈತಿ ಸೈತದ ಯಮನ ಕೈತಡೆ ಪೋಯ್. ಯಮನ ಕೈತಡೆ. ಯಮನ ಕೈತಡೆ ಪೋದನೆ ಯಮದೇವರು ಪಂಡೇರಿ ಈ ಮಾತ ಸುಮಾರು ಮಾತ ಮಲ್ತದ ಜೀವನೋಡು ಮಾತ ಹತ್ರನ ಮಲ್ತದ ಒಂದು ಸಾಧಾರಣ ನಿನ್ನ ಆತಂಡು ಆಂಡಲ ಈರ್ ತೀರ್ಥಕುಲ್ಲುದ ಕತೆ ಉಣ್ಣಗ ಎಂಕ್ ಎಡ್ಡೆ ಆಪುಜಿ. ಈರ್ ಮಿತ್ತೆ ಕುಲ್ಲೆ ಯಾನ್ ಉಂತುವೆ. ಈ ಜನ ಅಪಗಪಗ ತಿರ್ತುಗುಳ್ಳ ಮುತ್ತುಗುಳ್ಳ ಕತೆ ಅರ್ಧೋಡುಂತು. ಬೊಬರ್ಚಿ ಇತ್ತೆ ಈರ್ ಇಂಚನೆ ಮಾಡ್. ಪಂಡೇರಿ ಈ ನಿಕ್ ಎಂಚಿನ ಆಸೆ ಉಂಟು ಕೇಳ್ನ. ಕೇಳು. ಆಯಾತ್ ಹೊರ್ತು ಮಂಡೆ they ಬೇರೆ ಯಾನ ನರಕ್ಕೋಗು ಬತ್ತೆ ಎಂಕೋರ ಸ್ವರ್ಗೋನು ಹೊರತು ಓಡು ಇರ್ಕ ಸ್ವರ್ಗೋಡು ಅಂತೇರ್ನ ನರಕೋಡು ಅಂತ ಈರ್ ಪಂಡಲೆ. ಆತಾಯ್ತು. ಅದು ಬರ್ತು ಮೇರ್ ಬಂಡೇರು ಸುರೂಕು ಪೋಲ ನರಕೊಂಡು ತೂವೊಂದು ಬಲ್ಲ ನರಕೋಗು ಪೋಯಿರು. ನರಕೋಗು ಪೋಣಗ ಎಂಚಿನ ನರಕಡು ಮಾತ ಉಂಡು ಅಂದ ಮಾತುಂಡು, ಬಂಗಾರುಂಡು, ಪೊಣ್ಣುಂಡು, ತಿನಿಯರುಂಡು, ಉನಿಯರುಂಡು, ಪ್ರತಿ ಒಂಜಿಲ ಉಂಡು ಉಂಡು. ನರಕಾಡು ಈಗ ನರಕನ ಮಾರಿಂದು ನರಕಡ್ಲು ಈತ ವ್ಯವಸ್ಥೆ ಉಂಡತ. ಆಂಡ ಒಂಜಿ ಸಮಸ್ಯೆ, ನರಕಡು ಪೋಯಿನಕಲ್ನ ಗಂಟು ಬಗ್ಗುಜಿಗೆ ಸರ್ತ ಸರ್ತ ಕೈ ಮಾತ ಬಟ್ಟಲ್ ಬೋಡೇನಾತು ತಿನಿಯರುಂಡು, ತಿನಿಯರೇ ಆಪುಜಿ. ಪತ್ತೆರ ದಿಕ್ಕುಂಡು. ಪತ್ತೆರ ದಿಕ್ಕುಂಡು. ತಿನ್ಪುನೆಂಚ ಗಂಟು ಬಗ್ಗುಜಿನ ತಿನ್ಪುನೆಂಚ ಕೊಣಾರ ದಿಕ್ಕುಜಿ. ಮುನ್ ಪತ್ವೇರು ನರಕ ಬರಂದುಲ್ಲೇರು ದಾಯ್ತ ಅನ್ಪುನಿಂದು ಗೊತ್ತಾವಂದೆ. ಅವು ಏ ನರಕ ಸ್ವರ್ಗೋಗು ಬೋಲೆಂದು ಮಂದಿ. ಸ್ವರ್ಗೋಗು ಬೋದು ತುನಗ ನರಕಡೆಂಚಿನುಂಡು ಅವೇ ಸ್ವರ್ಗೋಡ್ಲಪ್ಪುನಿ ಮಾತೊಂಡು ಮೂಲು ಎಂಚಿ ಮೂಲುತ್ರೇನಿ ದಲ ಹೆಚ್ಚದ್ದಿ ಅಲ್ವುಳ್ಳ ಸ್ವರ್ಗೋಡುಪ್ಪುನು. ಆಂಡ ಸ್ವರ್ಗೋಗು ವ್ಯತ್ಯಾಸ ಎಂಚಿನ ಗಂಟು ಬಗ್ಗು ಉಂಟು. ಅವಳ ಬಗ್ಗುಜಿ ಗಂಟು ಬಗ್ಗುಜಿ ಅಲ್ಪಲ ಮುಲ್ಪದಂಚನೆ ಗಂಟು ಬಗ್ಗೇರತ್ತಿ ಮೂಲದ್ದಿ ಅಲ್ಪಲ. ಆಂಡ ಎದುರೆದುರು ಕುಳ್ಳೊಂದೇರು ಮಾತಿರ್ಲ ಎದುರೆದುರು ಕುಳ್ಳುದು ಗಂಟು ಬಗ್ಗುಜಿ. ಆಯನ ಬಟ್ಟಲ್ ಹಿಡ್ದು ಇಂಬಿಯದೆತ್ತದ ಆಯನ ಬಾಯಿಗೆ ಕೊರೊಂದುಲ್ಲಿ, ಆಯ ಮೆನ ಬಟ್ಟಲ್ ಹಿಡ್ದಿತ್ತು ಮೆನ ಬಾಯಿಗೆ ಕೊರೊಂದುಲ್ಲಿ. ಅಂಚ ಮನೋಸ್ಥಿತಿತ ವ್ಯತ್ಯಾಸ ಉಂದಲ್ಪ. ಅಪಂಡ ಗಂಟು ಮಲ್ಲ ವಿಷಯ ಆಹಾ ಅದೇ. ಗಂಟಿಡ್ದಾಲದ್ದಿ ಮನಸ್ಸಿಡುಪ್ಪುನು ಎಂಚಿನತ್ತನಲ್ಲ. ಅಂಚಾದ ಪುನಗ ಸ್ವರ್ಗ ನರಕ ಪನ್ಪುನವು ನಮನೇ ನಮ್ಮೇನು ತಿನಿಯರಾವಂದೆ ಕಡೆ ಮುಟ್ಟಲ ನರಕ ಬರ್ಪುನವೇ ನರಕ. ನಮಡ ಇತ್ತಿನೇನು ಆಯರಿಗೆ ತಿನ್ಪುನು ಆಡಿತ್ತಿನ ನಮ್ಮ ಅವು ಸ್ವರ್ಗ ಅಂದ್ ಸರಿಯಾಯಿನ ಮಾತಾಡದ ಬಕ ಇತ್ತಿನೇನು ಗಂಟು ಗಟ್ಟದಿನ ಸ್ವರ್ಗ ತಿಕ್ಕೊಂಡ ಅವೇ. ಐಕ ಪಟ್ಟೋಡಂತೆ. ನಾನು ನಾನು ಎಂದು ಮೆರೆಯಬೇಡ ಮೂಡ, ನಾನು ಎಂಬುದು ಮಣ್ಣು ಮರೆತು ಹೋಗಬೇಡ, ಇದೇ ಸ್ವರ್ಗ ಕೇಳ ಮನುಜನಾಗಿ ಬಾಳ. ಮುಂದೆ ಒಂಜಿ ಪ್ರತಿ ಒಂಜಿ ಈಗ ದುಂಬುದ ದಾಸರ ಪದಕ್ಕುಲು ಬೊಕ್ಕ ಜಾನಪದ ಪದಕ್ಕುಲು ಮಾತದ್ಯ ಪ್ರತಿ ಒಂಜೆಟ್ಲ ನರಮನಿ ಎಂಚ ಬದುಕೋಡು ತೆರಿಪಾದೇರು ಅಂದಪ್ಪ. ಅಂಚ ಬಾರಿ ಸಂತೋಷ. ಆಂಡ ಒಂಜಿ ಈರೇನೊಂಜಿ ಪುಗಾರ್ವೇರು ಎಂಚಿನಗೆ ಇಂಚಿನ ಪಿದೈ ಅಂಗಡಿದ ಪಿದೈ ನಮ್ಮ ಬಂಡಸಾಲೆದ ಪಿದೈ ಪೋಯಾರ ಇದು ಪೋನಾಗ ಪನ್ಪುಣೆ ಇಲ್ಲಿ ದಾನೆಂದು? ಈರು ಬಣ್ಣಗನೆ ಶುರು ಮಲ್ಪೇರು. ಸುಮೋಟೋನು ಕಂಡಿನೇ ಮತ್ತೆ ಸುಮೋಟೋನು ಕಂಡಿನೇ. ಸುಮೋಟೋನು ಕಂಡಿನೇ ಬತ್ತು ಮಾರೆ ಇದು ಎಂಚಿನಿ ಸುಮತಿನ ಕಂಡನಿ ಬತ್ತೆ ಸುಮತಿನ ಕಂಡನಿ ಬತ್ತೆ. ಅಂಚನ ಯಾನ್ ಅವೇ ಲೆಕ್ಕ ನೀರು ಸುಮೋಟೋನು ಕಂಡರೆ ಪೋ. ಸುಮೋಟ ಅತ್ತಿ ಸುಮತಿ. ಸುಮೋಟೋ ಹೌದಾನೆ ಅಕ್ಕಿಯನ್ನ ಬುದಾರ ಈರೇ ಬುದಾರ. ಅವು ಅವು ಪಂಡ ವಂಚನೆ. ಅವು ಎಂಚ ಗೊತ್ತುಂಡಿ? ಕಾರಣ ಕಾರಣ ಎಂಚ? ಎಂಚ? ಇತ್ತೆ ನಾರಾಯಣ ದೇವರಿಗೆ ನಾರಾಯಣ ಎಂದು ಪುದಾರುಂಡು. ಅಂದಂದಂದು. ಲಕ್ಷ್ಮೀ ನಾರಾಯಣ ಎಂದು ಪುದಾರಂಜು ಬೇತೇನೆ ಬೇತೇನೆ, ಬೇತೇನೆ. ದಯೆ ಬನ್ನಿ. ದಯೆ. ಅವು ನಾರಾಯಣ ದೇವರ ತೂಕ ಲಕ್ಷ್ಮಿ ಇತ್ತಂಡ ಅಂದಂದಂದ. ಅಕ್ಕೆ ಒಟ್ಟಿಗೆ ಇತ್ತಾರೆ ಈರೆಗಳ ಬುದಾರು. ತೂಕ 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 ಇರಲ್ಲ ನಾರಾಯಣ ದೇವರು ಬಣ್ಣಗೆ ಇಂಕೊಂಜಿ ಕತೆ ನೆನಪಾಡ. ಅಂದಾಜ ಇಲ್ಲಿ ಲಕ್ಷ್ಮೀ ಪನ್ಪುನವು ಲಕ್ಷ್ಮೀ ನಾರಾಯಣರು ಒಟ್ಟು ಗುತ್ತೇರು. ಒಟ್ಟಿಗೆ ಇತ್ತೆ. ಒಟ್ಟು ಗುತ್ತೇರು. ಒಂದು ಸಂಕಪ್ಪನ ಗುರ್ತೊಂಡೇರಿಗೆ. ವಾ ಸಂಕಪಿ? ಸಂಕಪ್ಪೆ. ನಮ್ಮ ಒಂದು ಬರೆಗೆತ್ತುನೆ. ಬರೆಗೆತ್ತುನೆ ಆಯ್ತು ಊರ್ತೊಂಪೋಪೇರು ಸಂಕ. ಹಾ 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 ಗೊತ್ತಾಂಡಿ. ನಾರಾಯಣ ದೇವೇರು ಇತ್ತೆ ಈ ಲಕ್ಷ್ಮೀ ದೇವಿ ಏರೆಗೆ ಏತು ಕೊರಡು ಪನ್ಪುನೇನು ದೇವೇರು ಕೊರ್ಪೇರು ನಮಕ್ ಒರಿತೋನಿಯರ್ಲ ಭಾಗ್ಯ ಬೋಡು ಪನ್ಪುನೆ ಕೊಂಚ ಕತೆ. ಎಂಚ ಎಂಚ ಎಂಚ? ಅಂಚ ನಾರಾಯಣ ದೇವರೆಲ್ಲ ಲಕ್ಷ್ಮಿ ಅಕ್ಕೆಲಪ್ಪನಕ ಈ ಸಂಕಪ್ಪನ ಉರ್ತೊಂದು ಒರಿ ಇಲ್ಲಿ ಇಲ್ಲಡೆ ಪೋಂದು ಇಲ್ಲಿ. ಈರ್ನ ಸಂಬಂಧ ಏರಿ ನಾರಾಯಣ ದೇವರೆಲ್ಲ ಲಕ್ಷ್ಮಿ ಅಕ್ಕೆಲ್ಲ ಅತ್ತೆ ಕತೆಟ್ಟಿ ఒక ಅಕ್ಕೆ ಎಂಚಿನೆ ದೇವೇರನ್ ಮಂಡ್ರ ಅಬುಜ. ದೇಬೇರ್ನ ಅಪ್ಪಗ ಪೋನಗ ಬೇರೆ ಲಕ್ಷ್ಮೀ ದೇವರು ನಾರಾಯಣ ದೇವರನ್ನ ಎತ್ಕೊಂಡೇರು ತೂಲಿ ಈರ್ನ ಬಾವಿ ಒಂಜಿ ನರಕಾರ ನವಸ್ತೆ ತೂಲಿ ಇಲ್ಲಿಲ್ಲಡೆ ಪೋಂದುಲ್ಲಿ ಆಗೊಂಜಿ ದಾಲ ಕೊರ್ಲಿ ಒಂಜಿ. ಬಾವಿ? ಬಾವಿ ಬಾವೆತ್ತೆ ಲಕ್ಷ್ಮೀ ಪುಟ್ಟನಲ್ಪ ಓಳು ಪುಟ್ಟನೆ ಓಳು. ಓಳು ಪುಟ್ಟನೆ ಕಡಲ್ಡು. ಅಂದ ಸಂಕಲ್ಪ ಪುಟ್ಟನೆ ಕಡಲ್ಡು. ಅಪ್ಪಗಂಡ ಲಕ್ಷ್ಮೀನ ಮೆಗ್ಗಿ ಸಂಕ ಸಂಕ ಅಂಚ ಲಕ್ಷ್ಮೀ ಚಿಚ್ಚಿನ ಮಂಡ್ಯದ ನಿಕ್ಕಲೆ ಈ ಜಿಲ್ಲೆ ಮಂಡ್ಯಡಿ ಒಂದು ಪೂರ ಓಳುಂಡು ಬೊಡ್ಚಿ ಮುಂಡಾಸಿದ್ಯ ಹೋಯ್ತವಲ್ಲ ಅಂಚ ಲಕ್ಷ್ಮಿ ಅಕ್ಕೆ ಬಂಡೇರು ಮೆಗ್ಗಿಯನ್ನ ಮೆಗ್ಗಿಯನ್ನ ಅಟ್ಟೊಂದು ಪೋಪಿ ಇರಿನ ಬಾವಿ ಇಲ್ಲಿಲ್ಲಡೆ ಪೋಂದುಲ್ಲೆ ಆಯಗ ದಾಲೊಂಜಿ ಕೊರ್ಲಿ ಆಯಗ ಕೊರ್ಪುನಂಡಲ್ಲ ಸಂಕಗೆ ಕೊರ್ಪುನತ್ತ ಸಂಕ ನೀವು ಇಲ್ಲಿ ಉರ್ತೊಂದು ಪೋಪುನ ದಾಲ ತಿಕ್ಕಣಂದಾಂಡ ಅಂದು. ಆಯ ಬೋಡೈನದ ಶ್ರೀಮಂತ ಅಂಡ ಇಂಬಿ ಇಲ್ಲಲೆ ಕುಳ್ಳು ಜನ ಅಂದು ಪೂಜೆಗೆ ಪೂಜೆಗೆ ಅಬುಜ. ಆಗ ನಾರಾಯಣ ದೇವ್ರು ಬಂಡೇರು ಬೊಚ್ಚಿ ಏಲೆ ಗೇತು ಕೊರಡು ಆತೆ ಕೊರ್ತೆ ಆಯನ ಹಣೆ ಬರ ಆತೆ ನಾಲ್ ಇಲ್ಲಡೆ ಪೋಪು ನಾವು I ಬುಡು ಮಣಿಪಂದಗುಳು ಐಕ್ ಲಕ್ಷ್ಮಿ ಅಕ್ಕ ಬೆಚಾಡು ಲಕ್ಷ್ಮೀನಾರಾಯಣ ಒಟ್ಟುకు ಬುಧಾರ್ಗೆ ಮಾತ್ರ ಪುಣ್ಣ ಬೊಕ? ಈ ಯಾನ್ ಬಣ್ಣನ ಮನ್ಪುಜರ್ನೆ ಯಾನು ಜಾತದ ಪೋಪೆ ಇಲ್ಲಿ ಬುಡ್ದು. ಓ ದೇವೇರ ದೇವೇರಿಗೆ ಅರ್ಧ ಬುಧಾರೆ ಹೆಜ್ಜಿ ಬೊಕ್ಕ. ಐಕ್ ನಾರಾಯಣ ದೇವ್ರ ಬಂಡೇರು ಬುಡೆದ್ದಿ ಇಲ್ಲಿ ಬುಡ್ದು ಪೋಪ ಅಂದ್ ಕಂಡನೆ ಎಂಚಿನದಿಲ್ಲ ಜಾಗ ಮಾರ್ದನ್ಲ ದಲ ಮಲ್ತಿರ್ತಿ. ಅವು ಈರ್ನ ಅನುಭವ ಉಂಟತ್ತ. ಅಂಚ ಅಕ್ಕೆ ಹೊರರ ಹಾಕೋ ಇರ್ಗೆ. ಏರಿ ಏರಿ ஒரு ಅವು ಮಾತ ಬಾತೇರಿ ಹಾಗೆ ಚಳಿಗೆ ಕೊರ್ದು ಬಾತೇರ್ನ ತುಲಿ ತರಿಕಾಯಿ ಬಾರ್ದು ಬಾತೇರ್ನ. ಅಂಚತ್ತೆ ಬೊಕ? ಏನ್ ಮೂಲು ಬೇಲೆ ದಕ್ಕಲು ಪೂರ ಪನ್ಪೇರು. ಬೇಲೆ ದಕ್ಕಲು ಸಾವಿರ ಅನ್ಪೇರು ಅಂಚದಲ್ಲ. ನಡುಟು ಪಾಡ್ದು ಪಾಲೆಗೆ ಹಾಕ್ಲಿಕ್ಕೆ ಹಾಕುವರಿಗೆ. ಅತ್ಯಪ್ಪ ಎಲ್ಲಿ ಜನ ನಡುಪಾಲು ಅಂಚ ನಡುಪಾಲು ನಡುಟು ಬಾರ್ದು ಪಾಲೆಗೆ ಹಾಕ್ಲಿಕ್ಕೆ ಹಾಕೊಂಡಂತೆ ನಡುಪಾಲನ್ನು ನಮ್ಮ ಊರ್ದ ಈ ಜಾಗದ ಪುದಾರು ಅಂಚ ಅಪಗ ನಾರಾಯಣ ದೇವರು ಕೊರೊಡ್ಚಾ ಲಕ್ಷ್ಮೀ ಬಂದೇರು ಆಂಡ ಮಾರಿದೆ ಇಲ್ಲಿ ಬಿಡ್ದು ಪೋಡ್ಚಿ ಅಂದಲ್ಲ ಕೊರ್ಪೆ ಬಂದೇರು ಈ ಇಂಗಿ ಮನದನ್ನಿ ಸಂಕ ಉರ್ತುಂದು ಬರ್ಪುನ ಸಾದಿರು ಈತು ಮಲ್ಲ ಕೊಪ್ಪರಿಗಿಡು ಬೋಡೈನಾಥ ನಿಲಿಕೆ ಬಂಗಾರ ಪದ್ದೆ ಮತ ಪಾಡಿಯರು ಒಂಜಿ ಕಪ್ಪುದ ಕುಂಟು ಮುಚ್ಚಿಯರು ನಾರಾಯಣ ದೇವರು ಲಕ್ಷ್ಮಿ ಅಕ್ಕಿಲ್ಲ ಬರಿ ತೂಂಡೇರು ಮೆತ್ತೆ ಬರ್ಪೆ ತೂಪೆ ಕೊಡಪೆ ಶ್ರೀಮಂತ ಸಂಕ ಊದುಗೆ ಸಂಕನ ಕೊನೆ ದೇವರನ ಕೊನೆ ಜೀವನದ ಬಾರಿ ಮಲ್ಲ ಜನ ಕತೆ ಮುಗಿನ ಎನ್ನಮೆಗೆ ಐತಿ ಎನ್ನಮೆಗೆ ಮಲ್ಲ ಜನ ಎನ್ನಿನ ಮಕ್ಕಳು ಉಂತೋಂದುಲ್ಲೇರಿ ಕೊಪ್ಪರಿಗೆ ತೋಜುನು ತೋಜುನು ಆತ ದೂರ ಮುಟ್ಟಂಬಿ ಬತ್ತೆ ಸಂಕವರಿ ತೊಂಪೊಪ್ಪನೆ ಆಯಗಳು ಞಾಂಸಾನಿ ಬತ್ತನೆ ದಿನಾಲ ಯಾನಿ ಈ ಸಾಧ್ಯ ಕಣ್ಣು ಬುಲ ಒಂದೇ ಪೋಪೆತ್ತ ಇನ್ನು ಒಂಜಿ ಕಣ್ಣು ಮುಚ್ಚಿ ಒಂದು ಪೋಂಡೆ ಇಂಚ ಆತ ಹೊರತು ಸಂಕ ಉಲ ಇಟ್ಟು ಬಂದ ಬೋಚಿ ಬೋಚಿ ಅಣ್ಣ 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 ಎದುರು ಉಂಡು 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 ಸಂಕ ಬಣ್ಣ ಸಂಕ ಬಣ್ಣ ಈ ಮನೆ ಬಂದವಳು ನೀನು ಯಾನು ಇರ್ತಿನ ಮಾತ್ರ ನಿಂಡ ಸೊರ ಅರ್ಪಣೆ ಒಂದು ನೆರಿಗೆ ಕಣ್ಣು ಮುಚ್ಚೊಂದು ಸೀದಾ ಪೋಯಿ ಕೊಪ್ಪರಿಗೆ ಪಿರವರಿನ ಹಿಂಗೆ ದುಂಬು ಪೋಯಿ ಅಂಚ ತಿಕ್ಕುನಾಯಗೆ ತಿಕ್ಕುನೆ ಕೆಲವು ಜನಕ್ಕೆ ಮತ್ತೊಂದು ಕುಳ್ಳುದು ಪಾತಿರ್ನ ಯೋಗ್ಯತೆ, ಕೆಲವು ಜನಕ್ಕೆ ಉಂತುದು ಕೇಣುನ ಯೋಗ್ಯತೆ, ಅವು ಮಾತ ದುಮ್ ದೇಬೇರ್ನ ನೆಡ್ತು ಬರ್ಪುನು ಗೊತ್ತಾರತಿ ಅಂಚ ಗೊತ್ತಾರ ಅಂಚಾತಿ ಬೇರೆ ಇತ್ತೆ ಯಾನ ಈತಿಯಲ್ಲಿ ಪ್ರಾಯದ ಹಂಡಲ ಯಾನೊಂಜಿ ದಣಿನ್ ಮನ್ಪಿರ್ ದಣಿನ್ ಅಂಚ ಇರಗಿತ್ತೆ ಇರೆ ಪ್ರಾಯ ಅಂಡು ಅಂಡಲ ಈರೆ ಗೊಂಜಿ ನಮ್ಮೇರ್ನ ಕಾಡು ಇತ್ತಾರ ಬಂದು ಈರೆ ಗೊಂಜಿ ಬುಡ್ನ ಅಂಚ ಈ ಅತಿ ಅಂಡಲ ಈರೆ ಕಮ್ಮಿ ಮಲ್ತೇಜಿ ರಾಮಣ್ಣ ಈ ನಮ್ಮನೆ ಕೊರ್ಪರನ್ಲ ಗೊತ್ತಿದ್ದಾನೆ ಒಂದು ವಿಷಯದ ಗೊತ್ತಿದೆ ದಾನೆ ನಮ್ಮ ಇತ್ತೆ ಒಂಜಿ ಸಮಸ್ಯೆ ದಾನೆ ಸಮೋಸ ಸಮೋಸ ಅಂತೆ ಸಮಸ್ಯೆ ಏಪ ತೂಂಡಲ ನಾಯಿಲೆನ ರಾಸಿ ನಮ್ಮ ಅಂಗಡಿ ಎದುರು ಓ ದೇವಾ ನಾಯಿಲೇನು ಸಂಕರ ತೀರನ್ನ ನಾಯಿಲೇರಿ ಅವೇ ಏರ್ ಏತ್ ಜನಾಂಡ್ ಮುಲ್ಪ ಗಾಡಿ ದಕ್ಕಲು ಮಲಕಬಾಡ್ನೆ ಅಂಗಡಿ ತೆಗೆದು ಓದು ಸಾವಿರ ಸಾವಿರ ನಾಯಿಲಿ ಎಂಚಿನ ಬನ್ಪಾರ್ ಮೇರೆ ಒಂಜಿ ಮಾರೋಡು 10 ತೊಟ್ಟೆ ಉಪ್ಪುಕೊಂಡು ಒಂದಿತ್ತು ನಕಲ ಸಮೇತ ಇತ್ತೆರ ಡೇ ತೊಟ್ಟೆ ಉಪ್ಪುಕೊಂಡು ನಾಯಿ ಹೆಚ್ಚಾತಂడి ಎಂಕ್ ಗೊತ್ತುಂಡು ಉಪ್ಪು ತಗೊಂಡು ಪಿದ ಇಡುಪುನತಿ ಕೇಳಿ ಪಲ್ಲೆ ಎಂಕೊತ್ತಿಜ್ಜಿ ಯಾನ್ ಪನಿಯಾರ ಮರಲು ಬತ್ತೋಡು ಬಂದ ಸಾಲ ಈರ್ನ ಇರ್ಬಲ್ನೆ ನಾಯಿಲು ಹೆಚ್ಚಾಯಿನಾತಿ ಮರಗ ನಮ್ಮ ಅಂಗಡಿದ ಪಿದ ಇಡ್ತಿನ ಉಪ್ಪುದ ಗೋಣಿ ಉಪ್ಪಾಪನೆ ಬಂದ ಸಾಲದ ಉಪ್ಪು ಕೊಣತದಿದ್ದು ವರ್ಷ 15 ಕಾರಿನ ಜಾತನೆ ಹೆಜ್ಜಿತಿ ಕಂಡಾಟ ಉಪ್ಪಾಪನೆ ಮೂಲಿಗೆ ಮೂಲಿಗೆ ದಾನೆ ಅವು ದಾನೆ ದನಿಕೆ ಅನೆವಂಡ ಅವು ನಾಯಿಲು ಐಟೆ ನೆಟ್ಟೆ ಪೋನಾಗ ಒರ ಇಲ್ಲ ಕ್ರಾಯ ಕೊರ್ದು 2 ರೂಪಾಯಿ ಕೊರ್ದು ಕುಣಪ್ಪೆತ್ತ ವಿಷಯ ಪನ್ನೆ ಹಾಂಡ ಇಂದಕ್ಕೆ ಮಾತ ಕಾರಣ ಎಂಚಿನ ಬಣ್ಣಗ ನಮ್ಮ ಬೇಲೆದ ಜವನೀರು ಬನ್ಪೇರು ಏರವ್ರಿ ಕೊಣತದ ಒಣಸು ಮಾತ ಮುಲ್ಪನೆ ಪಾಡ್ದು ಪೋಪುನು ನಾಯಿಗೆ ಹಾ ಒಣ ತಿಂಡಿ ಮಾತ ಪಾಡ್ನು ಮುಲ್ಪ ಅಲ್ಪ ಮಾರ್ಗದ ಅಪೆದ ಮೆಟ್ಲ ಪಾಡ್ನಿಗೆ ಮುಲ್ಪ ಮುಲ್ಪ ಎಂಚಿನ ಗೊತ್ತುಂಡೆ ಅಣ್ಣ ಅವು ಮುಲ್ಪನೆ ಬರಿಟೋಲ್ಪಲ ಕಿನ್ನಿದಿಪುನಿ ಆ ಕಿನ್ನಿದಿನ ಕುಡಮಲ್ಲೆ ಆಪುನು ಏರ್ದ ಬನ್ಪುನು ಜೂವ ಜೂವನೆ ನಮಲ ಜೂವ ಅವಳ ಜೂವ ಜೂವ ಅಂದ್ ಮಂಟದ ಅಂಚಮಲ್ ಪೇರ ಆಪುನ ಬೊಕ ಬಾರಿ ಬೇಜಾರಪ್ಪನು ಎಂಚಿನ ಆಲ್ಪುನೊಂದು ಎಂಕಲ್ನ ಸಂಸಾರನೇ ಹೆಚ್ಚಾತನು ಅಲ್ಲ ನಾಯಿದ ಸಂಸಾರ ಒಡಿಗೆ ಈರೆಗಿದ್ದಲ್ಲ ಮಲ್ಪಿರಲ್ಲ ನಾಯಿಲಿಂದ ನಾಯಿಲಿಂದ ನಾಯಿಲದ ವಿಷಯ ಅತ್ತ ಸುಮಾರು ಬೊಗ್ಗಿಗೆ ನಿಂಡು ಐನಂಜಿ ದಾಲ್ ಮಲ್ಪಲಿ ಕೊಂಡು ದೊಲ್ಪಲ್ಲ ಬುಡ್ದು ಮೀನು ಬರಲಿ ಐರಿಗೆ ಎಂಚಿನನ್ನು ಬುಡ್ದುವಾರ್ ಓಳು ಬುಡ್ದುವಾರ್ ಪುನಿ ಮುರಾನಿ ಒಂಜಿ ದಿಕ್ಕಡು ನಾಯಿನ ಬುಡ್ದುವಾರ್ ಕಾಂಡದು ಯಾನು ಪೋಪೆ ಅಲ್ಪ ಗೋಡೆಟ್ ಬರೆದು ಮಾಡ್ತೀರಿ ನಮ್ಮ ಮನೆ ಹತ್ತಿರ ನಾಯಿಯನ್ನು ಬಿಟ್ಟವ ನಾಯಿಗೆ ಹುಟ್ಟಿದವ ಅದು ಹಿರೇ ಬುಡ್ತು ಬೈದೋಲಿ ನಾಯಿಗೆ ಹುಟ್ಟ ಅಪೆದ ಮೇಟ್ ಮಿನಿ ಬುಡ್ತು ಬೈದೋಲಿ ಹಿರೇ ಹೋದು ಅಪೆದ ಮೇಟ್ ಬಿಟ್ರ ಮರ್ಲೆಂಕ್ ಧರ್ಮಗು ನಾಯಿದ ಮಗೆ ಅದು ಅಂದು ಕೆಲವು ದಿಕ್ಕಡು ಬರೆದು ವಾಡ್ನೆ ಬರೆದು ವಾಡ್ನೆ ಇಲ್ಲಿ ನೀವು ನಾಯಿ ಮರಿ ಬೆಕ್ಕಿನ ಮರಿಯನ್ನು ತಂದು ಬಿಡುವುದಕ್ಕಿಂತ ನಿಮ್ಮ ಹೆಂಡತಿಯನ್ನು ತಂದು ಬಿಡಿ ನಾವು ಸಾಕ್ತೇವೆ ಧರ್ಮಗೆ ಹೆಣ್ಣು ಬಿಡ್ತೀನಿ ಅಲ್ಪ ಬಿಟ್ರೆ ಮರ್ಲೆಂಕ್ ಅಂತ ಏರ್ಟ ಬಂದ್ಪುಣು ನಮ್ಮ ಸಮಸ್ಯೆ ಜೂವ ಅವು ಜೂವನಿ ಜೂವನಿ ಜೂವನ್ ಮಂಡದ ನಮ್ಮತ್ತೆ ಅಂಚಮಲ್ ಪೇರ ಆಪುಂಡ ನಮ್ಮ ತೂವ ನೋಡ್ಚ ಮೂಲ ಅಂಗಡಿದ ಬಾಕಲು ಮೂಲ ಬತ್ತ ಮನುಷ್ಯ ಅಂದ ಮನುಷ್ಯ ಅಂದ ಒಂಜಿ ಪನೋಲಿ ಅಂದ ಮೂಜಿ ಕಾಸ್ತ ಮೂಲ್ದಾಯ ಅಂಗಡಿದ ಬಾಕಲ್ ಓಂಗುವ ಅಂದು ಪೋ ನಡಪಿಲ್ಲ ಪನಿಯಾರ ಪನಿಯಾರ ಆಪುಂಡು ಪನಿಯಾರ ನಾಯಿಲಡ ಪಂಡ್ರೆ ಆಪುಂಡು ನಾಯಿಗೆ ಪಂಡ್ರೆ ಆಪುಂಡ ನಾಯಿಗೆ ನಮ್ಮ ಪಂಡ ಅಂದೆ ವನ್ಕ ನಾಯಿದ ಸ್ಪಂದನ ಉಂಡ ಕಾಲಿತ ಬೀಲೋಡು ಪಣ್ಣು ಇಜ್ಜಿ ಯಾನ್ ಪೋಪುಜಿ ಯಾನ್ ಪೋವಾಯೆ ಯಾನ್ ಪೋವಾಯ ಮುರಲ್ಲ ಪಂಡು ಯಾನ್ ಪಂಡೆ ಪೋ ಮಾರೆ ಮೂಲ್ದಾಯ ಉಂಟು ನಾಯಿ ಒಂಜಿ ಅನ್ಪಡು ಯಾನ್ ಪೋಪುಜಿ ದನಿ ಬರುಡು ಕೇನೇರ ದನಿ ಬರುಡು ಯಾನ್ ಪೋ ದನಿ ಬರುಡು ನಾಯಿ ದನಿ ನಾಯಿ ಪನ್ಪುಣ ಬೀಲ ಅಂತ ತೋಜ್ಪ ಪಣ್ಣ ಬೀಲಡಿಂಚ ಆಡವನು ಯಾನ್ ಪೋಪುಜಿ ಒಳ್ಳೆ ಯಾನ್ ಪೋವಾಯೆ ಒಳ್ಳೆ ಒಳ್ಳೆ ಬೀಲ ಬೀಲತ್ತವೇ ಒಳ್ಳೆ ಪೋಪುಜಿ ಪೋವಾಯ ಕೂಡ ಉಂಟಾವನು ಅಡಿಗೆ ಬೀಲನ್ ಪಣ್ಣ ದನಿ ಬರುಡು ನಮ್ಮ ಈರ ಅಂಚ ಮತ ಪಾತೆರೆ ಬಲ್ಲಿ ಇತ್ತೆ ವಿಷಯ ಎಂಚಿನ ನಮ್ಮ ತಪ್ಪತ್ತು ನಾಯಿದ ತಪ್ಪುಲತ್ತು ಬಕ ತಪ್ಪು ಏರ್ನವು ಏರ್ನ ನಮ್ಮ ಎದುರುಡು ನಾಯಿ ಐತಾತೆಗೆ ಇಪ್ಪುರಂಗ ನಮ್ಮತ್ತೆ ತಿನ್ನೇರ ವಾಡ್ಜಿನ ನಾಯಿ ಅಂಚಿಂಚಿ ಪೋಪುಜಾ ಹೌದು ಆಯ್ತಾತಿಗೆ ಬೇತೇರ್ನಲ್ಲ ಇಲ್ಲ ಅಲ್ಪ ಉನ್ನುಪ್ಪು ವಾಡಿಯರ್ನ ಅಲ್ಪ ಹೋದ ಉಂತುಜಾ ಅಲ್ಪ ಉಂಟು ಪೊರ್ತು ಪೊರ್ತುಗು ನಮ್ಮ ಮುಲ್ಪನೆ ತಿಕ್ಕಣ ನೆಟ್ಟತ ಮುಲ್ಪಂತುನು ಅವನ್ ಅಂಚನೆ ಮತ್ತೆ ಕೆಲವು ಗಿರಾಕಿಲು ಜೋಕುಲು ಮಾತ ಕಡಪುನ ಜೋಕುಲು ಬರ್ಪುನಲ್ಲ ಕಮ್ಮಿ ಬರ್ಪುಜೆರ್. ಬರ್ಪುಜೆರ್, ಯಾನೆ ಓಡ್ಪುಜಿ. ಯಾನೆ ಇರೆಗೊಂಜಿ ವಿಷಯ ಬನ್ನೋಡ ಒಂಜಿ ಪುಚ್ಚೆ ಆವಡು ಒಂಜಿ ನಾಯಿ ಆವಡು ಅವು ಸಾಕು ಪ್ರಾಣಿ ಇಲ್ಲ ಲೆಕ್ಕ ಐಕುಲು ನಮ್ಮ ಇಲ್ಲದಂಚಿ ಬರ್ಪುನ ದಾನೆ ಬನ್ನಿ ದಯೆ. ನಮ್ಮ ಜೋಕುಲ ಐಕೆ ತಿನಿಯರ ಪಾಡ್ನ ಬರ್ಪುನ ಇಜ್ಜಿನ ಮನದಾನೆ ಬರಡು ತುಕ ಅಂದ್ ಬರ್ಪುಜ ಉಜ್ಜಿನ ಐಕ್ಯ ಇತ್ತೆ ನಮ್ಮ ನನ ನಾಯಿಗೆ ಪೆಟ್ಟುಬಾರ್ದು ಸಾಧ್ಯತೆ ಬೊಕ ನಾಯಿಗೆ ನೆರ್ದು ನಾಯಿಗೆ ಕಲ್ಲು ದಕ್ಕದು ನಾಯಿ ಬೇರೆ ಬತ್ತು ತತ್ತು ಧರ್ಮಗ ಮುರನಿ ಗೋಡೆ ಬರೆದು ಬರೆದಾರೆ ನಾಯಿಗೆ ಬಿಟ್ಟಿದಾವ ಅಂದು ಅವೇ ಐಕಿತ್ತೆ ಈ ಅಲ್ಪ ಬೋದ ಅಂಚಾಪ ಹಿಡ್ದು ನಮ್ಮತ್ತೆ ಮುಲ್ಪನೆ ಉಂಡತೆ ಅತ್ತು ಮುಲ್ಪನೆ ಇತ್ತೆ ನಾಯಿಗೆ ತಿನಿಯರ ಬಡ್ಯರ ಬರ್ಪೇತ ಆಯನ್ ಉಂಟದ್ದು ಹಾ ಹಾ ಅಂಚ ತಮ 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 ಐಕ್ ಇತ್ತೆ ಉಂಡತೆ ನಮ್ಮತ್ತೆ ಕಾತುಗುಳ್ಗ ಕಾತುಗುಳ್ಗ. ಕಾತುಗುಳ್ಗ ಬತ್ತೆ ಅಂದಾಂಡ ಪತ್ತು ದೊಡ್ಡ ಉಡುಪು ರಡ್ಡು ಆಯ್ ಏರಲ ಅವಡು ಬತ್ತೆ ನಂಡ ಯಾನ್ ಇರೆಗೊಂಜಿ ಕೋಕ್ ಕೊರ್ಪೆ ಹಾವು. ಇರೆಗೊ ಯಾನ್ ಕೋಕ್ ಕೊರ್ನಾಗ ಇರ್ಬಾರು ಹಾವು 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 ಯಾನ್ ಕೊರ್ಲು ಮುಡಕ್ಕ ಸಾರಿ ಜನ್ಮಗಳ ಬರಲ್ಲ ಈ ಬೂದಿ ಮಾಡ್ತಾರೆ. ನಾನು ನಾಯಿಗೆ ಮೊದಲು ಪೂರ ಬಿಲ್ಪ. ಭಾಗ್ಯರಾಜಿನಿ ಪಾರಿ ಗುಣದೈ ಗೆ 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 ಆ ಆ ಆ ಭಾಗ್ಯರಾಜನೇ ಹಾರಿ ಗುಣದಯೇ ಯೋಗ ಪನುಬಿಣಿ ನುಪ್ಪುದಾನೊಳಗೆ ಯೋಗ ಪನುವಿನಿ ನುಪ್ಪು ದಾನುನೇ ಬೇಗ ನಡಪುವೆ ಇನಿ ಬೇಗ ನಡಪುವೆ ಬೇಗ ನಡಪುವೆ ಬೇಗ ನಡಪುವೆ ಮುರ್ಗದುಡಲಿದ ಅಂಕ ತಿಳಿದಾಗ ಬಾಗಿನ ಬೇಗ ನಡಪುವೆ ಮುರ್ಗದುಡಲಿದ ಅಂಕ ತಿಳಿದೋ ಭಾಗ್ಯರಾಜನ ಬಾಜಿ ಕುಲದ ಯೋಗ ಬನ್ನುವೆ ಪುರಾಣೋದಾಗ ಬೇಗ ನಡಪುವೆ ಮುಗ್ಗದೊಡಲದ ಗಂಗ ತಿಳಿದ ಬಡವು ಪಂಪಿನವು ಪ್ರಾಣಿಗಳ ಒಂಜೆ ನರಮನೆಗಳ ಒಂಜೆ ದಾಯೆ ಬಂಜಿ ಪನ್ಪಿನವು ರಡ್ಡ್ ನರಮನೆಗಳನ್ನು ಮುರುಗೋಗುಲ ಮಾತೆಗಳುಂಡು ಅಂದಂದು ನರಮನಿ ಪನ್ಪೇರು ಹಾ. ಮುರುಗೋಳಿಗೆ ಫನಿಯರಾಪ ಅಂದಪ್ಪ ಐನ ಅರ್ಥ ಮಲ್ತೊಂದ ಮನಸ್ಸು ಬೋಡು ಅಂದ ನರಮಾನಿ ಸೃಷ್ಟಿ ಮಲ್ಪುನಾಗ ಹಾ. 84 ಲಕ್ಷ ಜೀವರಾಶಿಲಿಂದ ಸೃಷ್ಟಿ ಮಲ್ತೇರಿಗೆ ಅದಾ ಹಾ ಓ. ಐದು ಮಾತ ಬೇತೆ ಬೇತೆ ನಮ್ಮನಿದ ಕ್ರಿಮಿಕಲು ಬೇತೆ ಬೇತೆ ನಮ್ಮನಿದ ಜೀವರಾಶಿಲಿ ಜಂತುಲಿಪ್ಪುವ ದೇವರ ಸೃಷ್ಟಿಯು ಅತ್ತ ಆಂಡ ನರಮ್ಮನೆ ವಿಶೇಷವಾದ ದಯ ಸೃಷ್ಟಿ ಮಲ್ತೇನೆ ದಯೆ ತೀರುಂಡ ನಾಲ್ ಜನಕ್ಕೂ ಉಪಕಾರ ಮಲ್ಪು ತೀರ್ನ ತೀರ್ನ ಮಟ್ಟ ಸೈತ್ರತ್ತು ಆ, ತಾಕತ್. ತಾಕತ್ತಿತ್ರ ಆ ಅಂದ್ ಅವು ಮಾತೆಗಳ ಆಪುಜಿ ಅಂದಂದು ಉಪಕಾರ ಮಲ್ತುಜಿಲ್ಲ ಮಲ್ಲೆಜ್ಜಿ ಹಾ. ಉಪದ್ರ ಅಂತೂ ಮಲ್ಪೋಚಿ ಪನ್ಪುನ ಕಲ್ಪನೆ ಇಡು ಸೃಷ್ಟಿ ಮಲ್ತನಿ ಇಂಚ ಆಂಡ ನರಮ್ಮನಿ ಏರೈನು ಉಪಯೋಗ ಮಲ್ತೋನುವೆ ಹಾ ಆ ಏತು ಜನ ಉಂಡು ಅಂದು ನೂದೇಟ 10 ಜನ ಆತಿ ಅತ್ತಿ ಆನ ಬಂಜಿ ದಿಂಜಿನ ಅಡ್ಡು ಅಂದಂದು ಆಂಡ್ ಪ್ರಾಣಿಲಾಲ್ನ ಬಂಜಿ ದಿಂಜಿ ಬುಕ್ಕ ಮಣಿಪಂದ ಕೊಳ್ಳುವ ಅಂದು ನರಮ್ಮಾನ್ಯಾಗ ಬಂಜಿ ದಿಂಜಿ ಬುಕ್ಕ ಬುಕ್ಕೊರನ ಬಂಜಿಗೆ ಹಾಕುಣ ಇಂಚ ಅಂದ್ರೆ ಆಲೋಚನೆ ಆಲ್ಪುಂಡು. ಅಂಚ ಅನ್ಬೋನ ಏತು ಬೋಡು ಹಾ ನಮ್ಮ ವಿಷಯ ಎತ್ತುಂದು ಹಾ ಕೆಲವು ಮಲ್ಲ ಮಲ್ಲ ಇತ್ತಿನಾಕ್ಲು ಮಲ್ಪುಳ್ಳಂದಿನತಿ ಅಂದಪ್ಪ ಬುಕ್ ಕೆಳೆ ನನಂಜಿ ವರ್ಗೊಂಡು ಓ. ಎಂಕ್ ತಿಕ್ಕು ಜಿಲ್ಲ ಮಲ್ಲೆಜ್ಜಿ ಹಾ. ಇರೆಗ್ ತಿಕ್ಕೇರ ಅಲ್ಲಿ ಬುಡ ಏನ್ ಹಾ ಬುಡ್ಡ ಏನ್ ಹಾ. ಅಂಚ ಪಂಡದ ಸುಖ ಜನ ಆ ಮಟ್ಟಿಗೆ ಯಾನೊಂಜಿ ಭಾಗ್ಯವಂತೆ ಎಂಗ ಪುದಾರೆ ಭಾಗ್ಯ ರಾಜೇನ್. ಯಾನು ಎನ್ನ ಭವಿಷ್ಯ ಅಪ್ಪೆಮ್ಮೆ ಮಲ್ತನ ಒಂಜಿ ಪುಣ್ಯದ ಫಲನ ಒಂಜಿ ಮನಸ್ಸು ಎಡ್ಡೆನ್ನ ಕೊಡ್ತೇನೆ. ಬೊಕ್ಕೊರೆನೊಂಜಿ ಬೇನೆ ಬೇಜಾರು ಅರ್ಥ ಮಲ್ತೊಣ್ಣ ಐಟ್ಲೆಂಕ್ ಮುರ್ಗೋಲು ಬಂಡ ಬಾರಿ ನಾಯಿ ಪುಚ್ಚ ಅಂದಂటే ಎನ್ನ ಜೀವದ ಕಂಟು. ಇಂಚ ಎಲ್ಲಿ ಹಿಡ್ದವು ಎಂಕ ಯಾನು ಎಲ್ಲಿ ಹಿಡ್ದೆ ಸಾಧಾರಣ ಈ ನಾಯಿದೊಟ್ಟಿಗೆ ಇತ್ತೀನಿ. ಪಂಡ ಅಪ್ಪೆಮ್ಮೆನೊಟ್ಟಿಗೆ ಇದ್ದಾನಂದತ್ತೆ ಎಂಕ ನಾಯಿ ಪುಚ್ಚ ಪಂಡ ಆತ ಒಂಜಿ ಎಂಚಿನ ಅನ್ಪೆರೆಗ್ ಇಷ್ಟ. ಇಂಚ ಹೊರರು ಆತೇ ಬೇಜಾರ್ಲ ಇಂದಿ ನರಮ್ಮನೆ ಕನ್ನಡ ಕಣಿಕರಜ್ಜಿ ಆ ಮಾರ್ಗೊಟೆರ ತೂಳಿ ಕೆಲವು ದಿಕ್ಕಡೆ ಹುಚ್ಚದ ಗಿನ್ನಿನ ಉರ್ದು ಓಪನೆ, ಕೆಲವು ದಿಕ್ಕಡೆ ನಾಯ್ದ ಗಿನ್ನಿಲೆ ಬುರ್ದು ಓಪನೆ. ಆಕ್ಲಿಗೆ ಬೋಡ್ಚಿ ಬುರ್ದು ಓಪನೆ ದಾನೆ ಅಲ್ಪನೆ ಬೊಡ್ಚಿನ ಬೊಕ ದಾಯ ಸಾವುಗ ಸಾಂಕುನೆ ಬೆಚ್ಚಲ ಪುಂಡಿ ಅಂದ ಐಕೆ ಏರ್ ತಿನಿಯರ ಆಡ್ಪೇರು ಮಾರಾಯ ಆಕ್ಲು ಒಂಜೆನ್ ತಾಂಕುನು ನಾಲೈ ನಾಡ್ ಏರೇ ಬುಡು ವಿಷಯ ಅಂದ್ ಐಕೆ ಇಲೇವರಿ ಮಲ್ಪಡ್ಚ ದಾನೆಲ್ಲ ಐನು ಕೊಡದು ಮಾರ್ಗದ ಬರಿಟ್ಟು ಬುಂಡ ಐಕೆ ಬಂಜಿಗೆ ತಿನಿಯರ ಕೊರ್ಪೆ ಅಂಡ್ ಒಂಜಿ ಓಲಾನ್ ಐಕ್ ವ್ಯವಸ್ಥೆ ಮಲ್ತದ ತಿನಿಯರ ಆಡೊಚ್ಚ ಬೇಜಾರಪ್ಪುಂಡಿ ಬೊಕ್ಕ ಈ ಪ್ರಾಣಿಲು ಇತ್ತ ನಾಯಿಲು ಪುಚ್ಚಲು ಬರೋರು ದಾಲಿ ಮಲ್ಪುಂಡು ದಾಯಿ ಐಕ್ ಉಪದ್ರಾಣ ಮಾತ್ರ ಐಕ್ ಬಂಜಿ ಗಿಜ್ಜಿನ ಮಾತ್ರ ಅಂಚ ಯಾನಂದಿನ ಸೂಕ್ಷ್ಮವಾದ ಬಾರಿ ಅರ್ಥ ಮಲ್ತೊಂಡೆ ಅಂಚ ಎನ್ನ ಒಂಜಿ ಕ್ರಮ ಉಂಡು ಇಲ್ಲಲು ಬೆಯ್ಪನಗ ಒಂತೆ ಒಂಜಿ ನಾಲ್ ಜನ ಕಿಚ್ಚನೆ ಬೆಯ್ಪಾವುಂಡು ಯಾನೊಂಜಿ ಚೂರು ಸರುಗ ಗಟ್ಟಿ ಒಣಸು ಮಲ್ಪುಣು ಬೊಕ್ಕ ಒಂತೆ ಬುತ್ತಿನ ಮಾತ ಹೊತ ಹೋಗ್ಬಿಡು ಓಲಾಲ್ನ ಈ ಮಾರ್ಗದ ಬರೀಟು ದೇವಸ್ಥಾನದ ಬರೀಟು ಮತ್ತೆ ಈ ನಾಯಿಲು ಪುಚ್ಚೆಲು ಮತ್ತೆ ಇತ್ತನ ಈ ಕೊಂಚಂತೆ ಪಾಡ್ನು ಇತ್ತೆ ಇಡೀ ಊರಿಡಿತ್ತನೆ ಊರ ವಾಡ್ರ ಆಪುಜಿ ಪುಣ್ಯ ಪುಣ್ಯದ ವೇಳೆ ದಯ ಗೊತ್ತುಂಡಿ ನಂಕ್ ನುಪ್ಪು ಉಂಡತಿ ಅವಿನ ಬುಕ್ಕೋರೆಗ್ ಪಟ್ಟೊಡುಗೆ ಅಪಗ ಸೈಪಿಗಾಲಡು ನಂಕೋಲ್ಲ ಬೆನಿಯರ್ ಆಯ್ಜಿಲ್ಲ ಏರಾಲ್ಲ ನಂಕ್ ಆ ಋಣ ಒಂಜಿ ಇಪ್ಪುಡತಿ ಆ ಐನ್ ಕೊರ್ಪೆರ್ ನಂಕ್ ಅಂಚ ಎನ್ನ ಅಮ್ಮೇರ್ ಪಣ ಇತ್ತೇರು ನಮಗ ಬಡವು ಪನ್ಪುಣವು ಬುಕ್ಕೋರೆ ನಮ್ಮ ನೀಗಿಸವರ ಕಲ್ಪೊಡು ಅಂಚ ನಮ್ಮ ಬಂಜಿ ತನ್ನಾತೆಗೆ ದಿಂಜುಡು ಅಂಚ ಬೊಕ ಅನ್ನಪೂರ್ಣೆ ತುಲೆ ಆ ಅನ್ನಪೂರ್ಣೆ ಪಂಡ ದೇವಿ ನಮ ಇನ್ನು ಬುಕ್ಕೋರೆ ಕೊರ್ನಾತ್ ನಂಕ ಅನುಗ್ರಹ ಹೆಚ್ಚಾದಿಕುಣು ಅಂಚ ತುಲೆ ಇನಿ ಮುಟ್ಟ ಎಂಕ್ ಇಲ್ಲಲ್ ಒಂಜಿ ಪೊರ್ತುದ ನುಪ್ಪುಗು ಬರೆ ಗಲಾತು ಅವು ಒಂದೇ ಅವು ಕೆಲವು ವಿಷಯ ಅವು ಎಂಕ್ಲೆ ತಿನಿಯರೇ ತಲಂಡು ಅಡ ಏನಂತುಂಡ ತಿನ್ನಂದ್ರೆ ಅಲ್ಲ ದೊಜ್ಜ ಎಂಕ್ಲೆ ನೆರೆಗರೆಟ್ಟೂರಿಲ್ಲಿ ಪಾಪ ಮರೆ ಬೇಜಾರ್ಲ ದಿನಕ್ಕೂ ಮದಿಮ್ಮೆ ಸಾವು ನಾಡೊಂದು ತುನ್ಪುಣ ಇಲ್ಲಲ್ ದಾಳಜ್ಜಿ ಅಂಟೆ ಆಂಡ್ ತೂಂಡ ಮಾರೇರೆ ಯೊಬ್ಬೋ ಚೊಲ್ಲು ಅಂಚ ಅವು ಮಾತ ದೇವರು ಕೊರ್ಪಣ ಮನಸ್ಸು ಮಾತಲೊಂಜತಿ ಅಂಚ ಜೂವ ಇಂಚೇತನೆ ನೆಡ್ಡೆ ಆರೋಗ್ಯ ಬಾರಿ ಐತ ಬಗ್ಗೆ ಪಣಿಯರಿ ಇತ್ತನಂಜಿ ಶೀತ ಜ್ವರ ಯಪ್ಪಲ್ಲ ಬರುಬುಂಡ ಬೊಕ್ಕ ನಂಗೆ ತೃಪ್ತಿಡಿಲ್ಲ ವಾ ಮಂಡೆ ವೆಚ್ಚಲೆಜ್ಜಿ ಅಂಚೆ ಇನಿತ್ತೆ ನಮ್ಮ ಒಂದು ಈ ಮುಳು ಓಂ ಓ ಅಲ್ಪ ಒಂಜಿ ಆ ಮೂಜಿ ಮಾರ್ಗ ಸೇರ್ಜ ಅಲ್ಪ ಆ ಇಂಚಿ ಒಂಜಿ ದೇವಸ್ಥಾನ ಓಪನ ಮಾರ್ಗದ ಅಲ್ಪ ಹಾ ಅಂಗಡಿ ಉಂಡಲ್ಲ ಅಲ್ಪ ಒಂಜಿ ಪಾಪೆ ಒಂಜಿ ಮೂಜಿ ನಾಲ್ ನಾಯಿಲ್ ಇತ್ತು ಇತ್ತು ಬುಡ್ತಿರೇತ ನಾಯಿಲ್ ಗೊತ್ತುಂಡ ಯಾನ ಮುರಾನಿಂಜಿನ ಇಲ್ಲಲ್ದಲ್ಲ ಮಲ್ತಿಜ್ಜಿ ಒಂಜಿ ದೇವಸ್ಥಾನ ಕಾರ್ಯಕ್ರಮ ಇತ್ತು ಅಂಚೆ ಒಣಸು ಪೋಯಿನೆ ಅಲ್ಪ ಅರ್ಧಂತೆ ಪತ್ತ ವಾಡ್ನಿ ಅವು ಮೂಜಿ ಮಾರ್ಗ ಸೇರು ಅಲ್ಪತ್ತ ಐತೆ ಅಂಚಿಂಚಿ ಪೋಣಗ ರಾತ್ರಿ ಏರ್ಲಿಪ್ಪುಜಿರು ಪುಡ್ದು ಸೀದ ಹೋಗ್ಬಿಡಿ ಎಂಕ್ಲಲ್ಲಿ ಇತ್ತಂತೆ ಮಂಡೆ ಖರ್ಚು ಅಲ್ತ ಅಲ್ಪ ಅಲ್ಪ ಪೂರ ಬರೆದು ಅರ್ಧ ಅವು ಇಲ್ಲಿ ಬೆಕ್ಕಿನ ಮರಿ ನಾಯಿ ಮರಿಗಳನ್ನು ಬಿಡುವುದಕ್ಕಿಂತ ನಿಮ್ಮ ಹೆಂಡತಿ ಮಕ್ಕಳನ್ನು ಬಿಟ್ಟು ಹೋಗಿ ನಾವು ಸಾಕ್ತೇವೆ. ಯಾನತ್ತೆ ಎಂಕ್ಲೊಂಜಿ ಸಂಗೊನಿಂಡು ಅಂಚ ಅವು ಮಾತಾಡೋರು ಇನ್ನೊಂದು ಇಕ್ಕಡೆ ಪಾಡ್ದ ಬೊಕ ಎಂಚಿನಿ ಉಪದ್ರ ಪಾಪ ಐಕ್ಲ ಬಂದಿಜ್ಜ ಬೊಕ್ಕಾಡ ಐನ ಆನಮ್ನಿ ಕಿರ್ಪುಣಿ ಬೊಕ ನಮ್ಮ ಏಪಲ್ ಉಂಟು ಒರೇನು ಉಪವಾಸ ಮಾಡ್ದು ಕೆರ್ರಾಜ್ ನಂಗೆ ಆ ಪೂಜೆ ಅಪ್ಪ ಕೆರ್ನಲ್ಲ ಅವು ಆ ಬಂಜಿಗೆ ಜನ ಬಡ ಒಂಜಿ ಪ್ರಾಣಿ ಏರಡ ನರಮ್ಮನೆ ಅಂಡ ಕೇನುದು ಐಕ್ ಕೇನೇರಾಪುಂಡ ಎಂಗ್ ಒಣಸು ಕೊರ್ಲಿ ಎಂಗ್ ರಡ್ಡೆ ಬುಕ್ಕಳ ಆಪುಂಡ ಐಕ್ ಓಲ ಮದಿಮ್ಮೆ ಓಲುಂದು ಗೊತ್ತುಂಡ ಆಪುಡ ಓಲು ಸಾವಾಪುಂದು ಗೊತ್ತುಂಡ ವಿತ ಉಬಾರ್ಡ್ ದಿನೋಲ ಸಾವು ದೊಣಸುಂದು ಐಕೋತಿಪ್ಪುಂಡ ನಾಯಿಗೆ ಅತನ ಕಲ್ಯಾಣ ಅಂಟಪಡು ದಿನೋಲ ಮದಿಮೆ ದೊಣಸಿಪ್ಪುಂದು ಐಕೋತಿಪ್ಪುಂಡ ಕೈ ತಲ್ಲೋಲ ಬಯಕೆ ಆಪುಂದು ಐಕೋತಿಪ್ಪುಂಡ ಪಾಪತಿ ನಮ್ಮ ಅರ್ಥ ಮಲ್ತೊನಡು ಓ ಇಂಚಿನ ಮುರುಗುಲೆನ್ ಮತ ಬಿಡ್ರ ಅಲ್ಲಿ ಅಂಚ ಮುರಾಣಿ ಮುರಾಣಿ ಒಂಜಿ ಸಾವುದಲ್ತ ಚಟ್ಟಮಟೆ ಬರ ತಿತ್ತೆ ಬೊಕ ತಿಂಡಿ ಬರ ಪಟ್ಟು ಇರತ್ತೆ ಕೆಲವಿತ್ತ ಮಲ್ಲಸ್ತು ತುಲಿ ಕೆಲವು ಕೊಣಪು ತಿಂಡಿ ಬರ ಯಾನಂಚಿನ ಇತ್ತನ ಚೀಲೋಡು ಪಾಡೊಂದು ಅರ್ಪಣೆ ಎಂಕ್ ಇಲ್ಲಲ್ ತಿನ್ನಿಯರ ಅತ್ತಿ ನಾಯಿ ಪುಚ್ಚೆಗ್ ವಾಡ್ಯಾರ ಅವಳ ಪುಚ್ಚೆಲಲ್ಲ ನಾಯಿ ಅಂದ್ ಬೊಕ ಈ ಒಣಸು ಮತ್ತ ಊರಿನ ಎಂಕೆ ಅನ್ನ ಪಂತೆ ಎರ್ಲೆ ಮದಿಮೆ ತಲ್ಪ ಮತ್ತ ಊರಿನ ನಾನು ಲೆಪ್ಪೋಡು ಅಂಚೆ ಬುಕ್ಕ ಫತಾವತ್ತ ನಾಯಿಲೆ ವಾಡು ಕೆಲವುದಿಕ್ ನಮಡ ಲೆಪ್ಪುಜಿ ಬುಕ್ಕ ದಾದಾಲ್ಪು ಏ ಪೊಲೊಂಜೆ ಲೆಕ್ಕ ಇಪ್ಪುಜಿ ಅಂಚೆ ಬುತ್ತಿವ ತೊಂದರೆ. ಅವು ಎನ್ನ ಗಾಡಿದ ಸತ್ತಗೆ ಒಂಜಿ ರಡ್ಡು ಕೂರನಕುಲುಲ್ಲ ಒಂಜಿ ಬೊಗ್ಗು ಉಂಟುಂಚಿ. ಬತ್ತ ಬತ್ತ ನಾಯಿಲೆ ಗುತ್ತಲೆ ಕಿಲೋ ಕಿಲೋ ಬಾಸೆಜ್ಜಾನ ಓ ಓ ನಿಂಕೆ ಅಂದಾಜಾತಜಿ ಅವವು ಒಂದು ಸತ್ಯ ಬಡಾವಣೆ ಬರುತ್ತದೆ. ದಿನೀತ ಒಂತೆ ಬೇಗ ಎಕಡೆ ಮಾಡ್ತದೆ ರಡ್ಡಾರೆ ಪೂಜಾ ಒಂದತ್ತಲ್ಲಿ ಮುಖ ಕುರೆಪ್ಪಂದೆ ಉಳ್ಳಾಡು. ಬತ್ತ ಬತ್ತ ಇಚ್ಚಿಕಚ್ಚನದಾಯೇ ಸಚ್ಚಿಕಾರದ ದಿನರೆಯೇ செத்தாது பனுடைய இருந்து இச்சி கச்சனிதாய். ಪತ್ಲೆ ಪತ್ಲೆ ದಮನ ಪರಿ ಪರಿಪೇರ ಕಾಗದ ನಮ್ಮ ಆಮೇಲೆ ಕಾರದ ಬರ್ತಲೆ ಬರ್ತಲೆ. ಓ ಸುಮತಿ ಕಡೆ ಜವಂತ್ರು ಬಾತೆ ಬಾತೆ. ಓ ನಟ್ಟೆಲ್ಲ ನಾದೆಲ್ಲ ನಾಯಿ ನರ್ ಬತ್ತ ನಾಯಿಲೆ ಬತ್ತ ನಿನ್ನ ಅಮ್ಮೆ ನಾಯಿಲು ಏರೆಂತೋದು ನಾಯಿಲು ಮನ್ಪುನಿಯ ಏರೆಂತೋದು ಪಾಪ ಮಲ್ಲ ನಾಯಿ ತೋರದ ಬೊಗ್ಗಿಂಡ ಓ ದೇವರೇ. ಪಾಪ ಅವು ನಾಯಿ ನಾಯಿ ತಿನ್ನೇರ ಬಡ್ಡೆ ಈ ಅತ ನಾಯಿ ಅವ ವೈ ವೈ ಬಂದ್ಬಿಡು ನಾಯಿ ವೈ ಅತ್ತಿ. ದಾದಾ ನಿನ್ಕೇನು ನಿಂಡಕೇನು ದಾದಾ Y Y Y Y ಇಂದ ಅವು ರೆಪ್ಪುಣತ ಅಂದ? ನಿನ್ನ ಮೋನೆ ತೂತ ನಂಬೆ ಕಣ್ಣಡ್ಡು ಹಾ ಪಿದೆ ಇವ್ರದ್ದು ನಾಯಿದ ಕಿನ್ನಿದಲೆ ಕೊಲ್ಲಯಿ ಮನ್ಪುಣತ. ಎಂಚ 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 ಇಂಚ ಇಂಚ ಮಲ್ತಾಳು. ಆ ಬೀಲದ ಜನ ಮುಂಡು ಬೀಲದ ಅಂಚ ಎಂಕ ನಾಯಿಲೆಂತು ಬೇಜಾರ. ನಾಯಿಲೆಂತು ನಿನ್ನ ಪುದಾರ್ ಎಂಚ ಭಾಗ್ಯರಾಜಿ. ಭಾಗ್ಯರಾಜಿ. ನಿಕ್ಕು ಎಲ್ಲರದೊಕ್ಕ ಹೊಸ ಪುದಾರ್ ಬೊಗ್ಗಿರಾಜಿ ಬೊಗ್ಗಿರಾಜಿ. ಬೊಗ್ಗಿರಾಜಿ. ಬೊಗ್ಗಿ ಬೊಗ್ಗಿ. ದಾದ ಸಮಸ್ಯೆ ನಾಯಿ ನಾಯಿ ನಾಯಿಗೆ ನುಪ್ಪು ನಾಯಿಗೆ ನಾಯಿಗೆ ನುಪ್ಪು ಪಾಡ್ನ ಮುಲ್ಪ ಎಣ್ಣ ಅಂಗಡಿದ ಬಾಕಿಲ್ದ ನಾಯಿಗೆ ನುಪ್ಪು ಈರ್ನ ಜಾಗ ಎಣ್ಣ ಜಾಗ ಮಾರ್ಗ ಸಾರ ಒಂಜಿದಿ ಪೇ ಅಂಗಡಿ ಇದ್ದೆ. ಬಾಯ್ ಒಂದೇ ತಾಲೆ ಇದ್ದೆ. ಬಾಯ್ ನಿಲ್ಕ ಕೋಳಿ ತಿಂಜ ಒಂದು ಬರ್ತದೆ ಕೂಡ ಪೊಪ್ಪ ಅಧಿಕಾರ ಸಂಗಾತಿರು ಒಂಜಿ ರಡ್ಡೆ ಎತ್ತಿದ್ವಲ್ಲ ಇಂಚ ಒಂದು ಬರ್ತದೆ ಬರ್ತದೆ. ಕೂಲಿ ಬಿಡ್ಪ ಕೂಲಿ ಎದುರು ಬರ್ಪ ನಾವು ದೀತನ ಬರ್ತದೆ ತೌಲ ಬಡವು ಪಾಪಿನ ನಂಕು ಮಾತ್ರ ನಾಗ ಉಡಲು ತೆರಿಲೆಯೇ ಪಕ್ಕಿ ಮುಕ್ಕುದ ಉಡಲು ತೆರಿಲೆಯೇ ಪಕ್ಕಿ ಮುಕ್ಕುದ ಬಡವಿದ್ದ நடன தெரிவோடு கெட்டிக்கொள்ளோ கபூபு படுத்தி பாக்ய யானு படுத்தி பாக்யாக தெரியலே ಎಂತ ನೀರ್ಲಿ ವಾಡಚ್ಚೆ ನೀರ್ಲಿ ವಾಡಚ್ಚೆ ನೀರ್ಲಿ ವಾಡಚ್ಚೆ ನೀರುಳ್ಳಿ ವಾಡ್ನಾತ ನೀರುಳ್ಳಿದ ಲೆಕ್ಕ ನಿನ್ನನೆ ಮೂಗು. ಏ ಓ ತನಿಖಿಲ್ಲ ಹಾಯ್ ಹೂವಳೊಂಜಿ ಪತ್ತೊಂದು ನೆನಪು ಕೈನೆ ಕಡೆ ಉಂಟು. ಈರು ಎಲ್ಲಂಜಿ ಆಟದಾಡೆ ಹೋದು ಐನೆ ಮಲ್ಪುಳಿ ಯಾ ಪನ್ಪುಣ ಕೇಳ ನಾಯಿಗೆ ನಾಯಿ ಎಣ್ಣ ಅಂಗಡಿದ ನಾಯಿಗೆ ನುಪ್ಪು ಎಣ್ಣ ಅಂಗಡಿದ ಬಾಕಿಲ್ ಎಲ್ಲ ಪದತ್ತ ಅರ್ಥ ಆಗಲ್ಲ. ಎಣ್ಣ ಅಂಗಡಿ ಅರ್ಥ ಬಾತೇರೆ ಅರ್ಥ ಬಾತೇರೆ. ಅರ್ಥ ಬಾತೇರೆ ಎಣ್ಣ ಅಂಗಡಿ ಅರ್ಥ ಬಾತೇರೆ ಎಣ್ಣ ಅಂಗಡಿ. ಈ ಮರಳು ಶುರುವಾಗಿ ಮರ್ಲು ಬೆಚ್ಚೋಣ ತುಚ್ಚಿದ್ದೀನಿ. ಈ ನಾಯಿ ತುಕ್ಕಿದ್ರೆ ಅಂದ ಮ್ಯಾಗ ನಾಯಿ ಬರಕದನ ನಾಯಿ ಬರಕದನ. ಯಪ್ಪ ಒಲ್ತಿ ಯಾರು ಯಾ ಪನ್ಪುಣೆ ಅಲ್ಲಿ ಒಂಜಿ ಸಂಪ್ರದಾಯ ಒಟ್ರಾಸಿ ವಾತಾವರಣ ಒಟ್ರಾಸಿ ಅನ್ಪುಣ ನಾ ನಮ್ಮ ಹಿರಿಯಕ್ಕಲ್ ದಾನೆ ಅಂತೇರಿ ಪ್ರಸಾದ ಪ್ರಸಾದ ನಮ್ಮಣ್ಣ ಪ್ರಸಾದ ಪ್ರಸಾದ ದಾನೆ ಅಂತೇರಿ ಪ್ರಸಾದ ಆಡ್ಲಿ ಒಂಜಿ ಮುರ್ಗೋಲೆಗಲ್ಲ ಪಾಡಿ ಪಾಡಿ ಕೃಷ್ಣಪ್ಪಣ ಕೃಷ್ಣಪ್ಪಣ ನೆಟ್ಟೆ ಬೋಡು ಎಂಚಿನ ತಿನ್ನ ದಾಯ್ತ ತಿನ್ನ ನೆಟ್ಟೆ ಬೋಡು ಎಂಚಿನ ತಿನ್ನ ಸಮ ಇಗ್ಲೇ ಫನ್ ಅರ್ಥ ಆಗ್ಬಿಡಾನು ಯಾನ್ ಫನ್ ಅರ್ಥ ಆಗ್ಬಿಡ ಎಂಕ್ಲ ಕೊಂಜಿ ಸರಿಯಾನ ಆಯನಗ ಪುದಾರಿಗೆ ಈ ಮೇ ಇದರ್ಥ ಲೆಕ್ಕ ಬರಾಬರ ಕೃಷ್ಣಪ್ಪನ ಪುದಾರಡೆ ಒಂಜಿ ಎಂಚಿನ ಕಡಂಬು ಕಡಂಬು ಕಂಪನ ಆಯನ ಪುದಾರ ಎಂಚಿನ ಕಣಪ್ಪನ ಕಣಪನ ಕಂಪನ ಕಂಪನ. ಒಂಜಿ ಕಾಲು ಇಂಚ ಒಂಜಿ ಪ್ರಸಾದ ಪ್ರಸಾದ ವಾಡ್ಲ. ಯಾ ಪನ್ಪುಣಗಿಲ್ಲ ಇಂದೆ ರಾಪಿನ ಪಕ್ಕಿಗೆ ಪಕ್ಕಿನ ರಾಪ ಇರೆ ಎನ್ನ ಅಂಗಡಿದ ಬಾಕಿ ವೈಕಲ್ ಐಕ್ ಜೀವ ಉಂಟು. ರಾಪ ಉಂಡು. ಅವು ಐತ ಆತಿಗೆ ರಾಪ ಉಂಡು. ಪನ್ಪುಣಗೇನಿ ಐಕ್ಲ ಬಡವು ಬಾಜೇಲು ಪನ್ಪುಣ ಉಂಡು ಬಾಜೇಲು. ನಮ್ಮ ಇನ್ನು ಅರ್ಥ ಮಲ್ತೊರಡು ಅರ್ಥ ನಮ್ಮ ಮಲ್ತೊರಡು. ಹಿರಿಯಾಕ್ಲು ದಾನೆ ಮಲ್ತೇರು ಹಿರಿಯಾಕ್ಲಿಗೆ ಪನ್ಯರೆ ಮಾಡ್ದ ಎನ್ನ ಓಲಲ್ಲ ಜಾಲ್ದ ಬರಿಟ್ ಹಿರಿಯಕ್ಲೆಗ್ ಪನ್ಯರೆ, ಎನ್ನ ಎಂಕ್ಲ ಅಂಗಡಿದ ಅಂಗಡಿದ ಬಾಕಿಲ ಜಾಗ. ಪನ್ಪುಣಗೆಲ್ಲೆ ನಮ್ಮ ಪಿದೈ ಪಿದೈ ಏರ್ ಪಿದೈ? ಇಲ್ಲದ ಪಿದೈ ಇಲ್ಲದ ಪಿದೈ. ಒಂಜಿ ದೆತ್ತು ದಾದಾನ್ಲ ಒಂಜಿ ಒಯ್ಟಿ. ನೆಸಲೆಡ ಕರೆಕ್ಟ್ ನೀರು ದೀವೋಡು ನೆಸಲೆಡ್ ನೆಸಲೆಡ್ ನೀರು ದೀಪುಂಡೈ. ನೆಸಲೆಡ್ ನೆಸಲೆಡ್ ಕಜಿಪ್ಪು ಮಲ್ಪರತ್ತ ನೆಸಲೆಡ್ ನೀರು ದೀವರೆ ಪುನಃ ಮಣ್ಣದ ಕರೆಕ್ಟ್ ಮಣ್ಣದ ಕರೆಕ್ಟ್ ಗೊತ್ತಾಂಡ ಮಣ್ಣದ ಕರದಾಯೇ ಐಟ್ ಮಾತ ದೀಲೆ ಬೊಕ್ಕ ಒಂಜಿ ಪ್ರಾಣಿಲೆಗ್ ಮಾತ ದಾಲ ತಿನಿಯರ ಪರಿಯರ ಕೊರ್ಲೆ ಬಾಜೆಲ್ಗ್ ವ್ಯವಸ್ಥೆ ಮಲ್ಪಲೆ ದಾಯವಣ್ಣಿ ಐಕ್ ನಮ್ಮ ಲೆಕ್ಕ ಯೋಚನೆ ಮಲ್ಪಲೆ ಶಕ್ತಿ ಉಡಲ್ ಅರ್ಥ ಮಲ್ತೊಲಿ ಪ್ರಾಣಿಲೆಗ್ ಪರಿಯರ ಕೊರ್ಲೆ ಕತ್ತಲಾನಗ ಈ ಕೊರ್ಪಡ ಕೊರ್ಬಡ ಪರಿಯರ ಅವತ್ತು ನೀರು ಬಟ್ ರಸ್ವಾತಿರುವರು ಅಂಡ ನಮ್ಮ ಏಪಲ ಬುಕ್ ಇನ್ನು ಬೇತಿನ ಜೊತೆ ಮೋನೆ ಎಲ್ಲಿಯ ನಾಯ್ದ ಇಲ್ಲಕ್ಕ ಅಂಚ ಐನ್ನ ಬೇನೆ ಬೇಜಾರ್ಲ ಅರ್ಥ ಮಾಡ್ತೊಳ್ಳಿ ನಿಕ್ಲ್ನ ಉಡಲ್ ನೂರ ಬಿಚ್ಚದು ತುಲೆ ಅಪಗ ನಿಕ್ಲೆ ಗೊತ್ತಾಪುಂಡು ಪ್ರಾಣಿ ಪಕ್ಷಿ ಜೈಟ್ ದಾಳದ್ದಿ ಒಂಜೇ ಲೆಕ್ಕ ಐಟ್ ಉಡಲು ಬಂಜಿ ಒಂದು ಗೊತ್ತಾಪು ಇಂದೇ ಅಣ್ಣ ವಿಷಯ ಈರ್ ಪಣ್ಣ ಗೊತ್ತಾಪುಂಡು ಪ್ರಾಣಿ ಪಕ್ಕಿಲೆಗಳ ಉಡಲುಂಡು ನಮ್ಮ ಲೆಕ್ಕನೆ ಐಕ್ಲ ಬಂಜಿ ಬಡ ಉಂಡು ಬಾಜೆಲುಂಡು ಪ್ರತ್ಯಂಜಲುಂಡು ಅಂಚಂದು ಬಂಡದು ಅವು ಒಲ್ಪ ಇತ್ತುಂಡು ಅಲ್ಪ ಇತ್ತುನನೆ ಪೊರ್ಲು ಸ್ವಾಮಿ ಈರ್ ಬೋಡಂಡ ಈರ್ನ ಇಲ್ಲಲ್ ಕೊನೋದು ಈ ನಾಯಿಲೇನು ಕೊನೊಲೆ ಈರ್ ತಿನಿಯರೆ ಪಾಡ್ಲೆ ಬೋಡಂಡ ಈರ್ ಕೆಬಿಕ್ ರಡ್ಡು ನಾಯಿ ತೆಗಿನಿಲೇನೆ ಅಕ್ಕಡು ಅವತ್ತ ನಡು ಮಾರ್ಗಡು ಕುಲ್ಲುಲಿ ಸುತ್ತ ನಾಯಿಲೇನು ಕುಲ್ಲಾಲಿ ಈರ್ಲ ನಾಯಿದೆ ಬಟ್ಟಲಿದ್ದೆ ತಿನ್ನೆ ನಾಯಿಲೆಗಳ ಹಿಡ್ದೆ ತಿನ್ಪಾಲೆ ದಾಲ ಎಂಕ್ಲೆ ಉಪದ್ರ ಎಂಕ್ಲೆಗ್ ಅವ್ವತ್ತು ನಾಯಿ ಬಂಡ ನಾರಾಯಣ ದೇವರನ್ ತೇರಿನ ಎಂಕ್ಲೆಗ್ಲ ಗೊತ್ತುಂಡು. ಅಂಚನೆ ತೇರಿಯೊನ್ನಕ್ಲ ಆಂಡ ಎಂಕಲ್ನ ಅಂಗಡಿದ ಬಾಕಿಲ್ ನಿಕ್ಕಲು ಕೊಣತದ ಇಂಚ ತಿನಿಯರ ಪಾಂಡ ಮುಲ್ಪ ಬತ್ತನ ಜೋಕ್ಲೆಗ್ ಉತ್ಪಾದನೆ ಮಾಡ್ಕೊಂಡು ತುಚ್ಚುಂಡು ಎದುರುಡೆ ಗಾಡಿ ಪೋನಗ ಅಡಿಕೆ ಬೂರ್ದು ಗಾಡಿ ದಕ್ಲು ಬೂರ್ಬೇರು ಸಮಸ್ಯೆ ಆಪುಂಡು ಬಾಕಿ ದಕ್ಕಲ ವಿಷಯ ಬುಡ್ಕ ಎಂಕುಲ ಅಂಚಿಂಚಿ ಬೋಣ ಎಂಕ್ಲೆ ತುಚ್ಚಿ ಎಂಕ್ಲೆಗೆ ತುಚ್ಚರೆ ಬರ್ಪುಂಡು ಐಕೆ ಈರು ತಿಂಡಿ ಪಾಡ್ನ ಒಂಜಿ ಬರೀಟ್ ಮೈದಾನ ದಲ್ಪ ಮಿನಿ ಪೋದು ತಿಂಡಿ ಪಾಡ್ಲಿ ಈರು ಏಪ ತುಂಡಲ ಮುಲ್ಪ ಎಂಕ್ಲ ತುಪ್ಪ ಕುಡ ಈರು ಪಾಡ್ನ ತಿಂಡಿ ಆ ಕಾಕಾಜಿ ತೊಟ್ಟೆನ ಮದ ಮೂಲ್ದ ಮೂಲ್ ಕಜವು ಆಡ್ನ. ಅವು ಇಡೀ ಓಲೋಲ್ ಕೊನದು ಜಾಗ ಬಾರ್ದು ಆರ್ ಅಲ್ಪ ಅಜ್ಜೇರೆ ನಿಮಿತ್ತುಗಳು ಮಣಂದುಲ್ಲೇರು ಸ್ವಚ್ಛ ಭಾರತ ಸ್ವಚ್ಛ ಭಾರತ ಅಣ್ಣ ಏಸಿಗೆ ಆಪುಂಡು. ಪಾತ್ರೋಡು ಕೊಣತ್ ಬಾಡ್ನು ಐಕೆ ಪಾತ್ರೋಡು ಕೊಣತ್ ಬಾಡ್ನು ಪಾತ್ರೋಡು ಕೊಣತ್ತ ಬಾಡ್ನ ನನ್ನ ಮೂಲು ಗಲೀಜಾಬುಜ ಅವು ದಕ್ಕಿನಾಗ್ಲಂದೆ ನಾಯ್ದ ನಾಯ್ದ ಎಲ್ಲು ಮೂಲು ಇಂದೆ ಈ ರೈಕ್ ಮಾಸ ಕೊಣರ್ಪರ್ ಮಾಸ ಕೊಣತ್ತ ಪಾಡ್ನತ್ತ ಎಲ್ಲುಲ ಅಲ್ಪ ಒಂಜೊಂಜಿ ತುಂಡು ಒರಿ ಉಂಡು ಕೊಣಪರ? ಚಿನ್ನಿಲು ಬರ ಎಲ್ಲು ಈರ್ ಈರ್ ಕೊಣಪರ? ಕೊಣಪ್ಪರ ಕೊಣಪ್ಪರ ಪೊರೋಟ ಅಂದು ಅಂತಲೇ ಪೊರೋಟ ಬೀಟಕ್ಕೆ ಬಿಟ್ಟೆ ಪೊರೋಟ ಪೊರೋಟ ಅಂತಾರೆ ಏರ್ ಪೊರೋಟ ಅಂತಾರೆ ಪ್ರಸಾದ ಆಡಿ, ಪ್ರಸಾದ ಪ್ರಸಾದ ಮರ್ಲೆಲ್ಲ ಕಮಲ್ತದ ಸೀತಾ ಬತ್ತು ದೂರ ಹೋರು ಅದೆನ್ನು ಎಂಕಲ ಪ್ರಾಣಿ ಸಂಘ ಉಂಟು ಉಂಟುಲೆ. ನಿಕ್ಲ ಅಂಗಡಿ ಪಾತೆಲ್ಲ ಓರಲ ಮಣಿಪುಜಿ ಒಟ್ರಾಸಿ ಮಾತಾರ ಅಲ್ಲಿ ಹಾ ಯಾನ್ ನಂದೆನ್ ಬುಡ್ಪುಜಿ ಇಂದು ನಿಕ್ಲ ಅಂಗಡಿದ ಬಾಕಿಲ್ದ ಪಾಡ್ರ ಬಲ್ಯದ ನಿಕ್ಲೆಗ್ ದಾಲ ಬರೆದೋರು ನಾವು ಸಾರ್ವಜನಿಕ ಸಾರ್ವಜನಿಕ ನೋಡಿ, ಎಂಕಲ್ನ ಅಂಗಡಿ ಎದುರು ನಾ- ಎಂಕ್ಲೇಟಲ್ಲ ಯಾನ್ಲ ಪ್ರಾಣಿ ದಯ ಸಂಘ ಉಂಟು ಮಲ್ಲ ಅಧಿಕಾರಿ ಶ್ವಾನ ಸಂರಕ್ಷಣಾ ಕೇಂದ್ರ ಉಂಡು ಅದೇ ಕೊಣದ ಅಲ್ಪ ಕೊಣದು ಬುಡಿ ಬೋರ್ಡ್ ಐಕ್ಲೆಗ್ ತಿನ್ನಿರ ದಾಲ ಇನ್ನು ಬುಡೋಡು ಅಲ್ಪ ಬುಡೋಡು ಮುಲ್ಪ ಬುಡೋಡು ದಾಲ ಎಂಕ್ಲೆ ಮನಸ್ಸಿತ್ತನ ಓಳಿತ್ತಿನ ಎಲ್ಲ ಕೊಣದು ಬಾಡೋಡು ಆವು ಈರ್ಲ ಪೋದು ಶ್ವಾನ ಸಂರಕ್ಷಣಾ ಕೇಂದ್ರ ಜಪ್ಪುಲಿ ಯಾನ್ ಬಂಡು ಈರೆಲ್ಲ ಲೆತ್ತವತ್ತೆ ಒತ್ತು ಜಪ್ಪು ಅವಲೆ ಮರ್ಲೆಲ್ಲ ಕಾವತ್ತೆ ಒಟ್ಟುಗು ದಾಲ ಅಂತಂಡೆ ಈ ಮುಲ್ಪಾಡ್ದು ನಾಯಿದು ನಾಯಿ ನನ್ನ ನಾಯಿಗೆ ಮೂರು ತಿನ್ನಿರ ತೂಕ ಬಲೆ ನಾಯಿಲೆ ಬಲೆ ನಾಯಿಲೆ ಬಲೆ ನಾಯಿಲೆ ಪಾಪ ನಿಕ್ಲು ರಡ್ಡೆಟ್ ಒಂದು ಕೇಳು ಆಯಾ ಕಲ್ಲ ರಡ್ಡೆ ತಾಯಿ ನಾವು ಮೂಜೆ ಟಾಪುಜ ನಿಗುಲ್ನೆ ರಡ್ಡೆ ಸರಿತ ಈರೆ ಆ ನಾಯಿ ಈರೆಡ ಬತ್ತ ಬಂತಲ್ಲ ಪಪ್ಪ ಪಪ್ಪ ಎಂಕ ಬಡ ಆಪುಂಡು ತಿನೇರ ಪಾಡ್ಲೆ ಕುಂತಲೆ ಆ ನಾಯಿ ಇದಂತರ ಪಪ್ಪ ಪಪ್ಪ ಎಂಕ ಮೂಳು ಬಾಡೊಚ್ಚಿ ಬೇತಲೆ ತೋಲಿ ಬಂತರ ಇಜ್ಜತ ಎಂಕಲ್ನ ಅಂಗಡಿ ಅವು ದನಿಕಲ್ ದನಿಕಲ್ ಸಂಬಳ ಅಂಗಡಿ ನಿಗುಲ ಅಂಗಡಿ ನಾಯಿ ಗೊತ್ತಿಲ್ಲ ನಾಯಿ ಗೊತ್ತಿಲ್ಲ, ನಾಯಿ ಪಲ್ಲೆ ಅಲ್ಪ ಜಾಗ ಅಲ್ಪನೆ ತೆಪ್ಪುನ ಮಾರ್ಕೊಡು ನಡು ಮಾರ್ಕೊಡು ಬಂಡ ತಿನ್ನೊಂದು ಇಪ್ಪುನ ಗಾಡಿ ಬುಕ್ಕ ಪೋಂಡ ಇಂಚು ಪಾಡ್ ನಡು ಅಲ್ಪ ಕೊನದು ನಿಗುಲ ಅಂಗಡಿ ಪೀರಾವು ಕೊಂಚ ಜಪ್ಪು ದೆಪ್ಪುಲೆ ಜಪ್ಪು ದೆತ್ತದ ಇಂಚ ಜಪ್ಪುಡು ಎಂಚಿನೆಂದೆ ಪುನಿ ಜಪ್ಪುಡು ಎಂಚೆಂದೆ ಅಂಗಡಿ ಪಿರಾವು ಜಪ್ಪು ದೆತ್ತ ಐಕೊ ಇಂಚ ಅಂದು ಅಂಗಡಿದ ಪಿರಾವುಡು ಜಪ್ಪು ತಗಡು ಮಾತ ಪಾಡ್ಲಿ ಯಾನ್ ಮಾತ ನಾಯಿಲೆ ಗಲ್ ಬಲಸದ ಅಲ್ಪನಿ ಗೋಣಿ ವಾಡ್ದು ಜಪ್ಪುನ ತಾ ಐಡ್ದು ಈರೊಂಜಿ ಸೇ ಮಲ್ಪಲಿ ಈರ್ನ ಇಲ್ಲಲ್ಲ ಇಲ್ಲದ ಪಿರಾಡ್ದು ಈರೊಂಜಿ ತಗಡು ಬಾರ್ದು ಐಟು ಕುಲ್ಲಲಿ ಅಲ್ಪ ಉಲ್ಲ. ನಾಯಿಲೆ ನೀರ್ನ ಇಲ್ಲದೋಲ್ಲ ಐಕುಲ್ಲಲಿ ಅಲ್ಪ ನಾಯಿಲು ಉಲ್ಲ ಬಲ ನಾಯಿ ಬಲ ನಾಯಿ ಅಲ್ಪಂಜಿ ನಾಯಿ ಪೋ ಪೋ ಪೋ. ಪಾಡ್ಯ, ಪಾಡ್ಯ ದಾಮನ. ಸತ್ಯ ದೇವರ್ನ ಜವಣ್ಣ ಪ್ರಸಾದ ಮಾಡಿ, ಪ್ರಸಾದ. ಬಲ ಬಲ ಪ್ರಸಾದ ಬಲ ನಿನ್ನ ಪ್ರಸಾದ ನಿನ್ನೆಲ್ಲ ಒಟ್ಟು ಬೇರೆ ಇವತ್ತು ಬೇ ಪ್ರಸಾದ ಕೃಷ್ಣಪ್ಪನ ಕೃಷ್ಣಪ್ಪನ ಅವು ಪಾಡಿ ಚೀಯದನೆ ಇತ್ತ ಪ್ರಸಾದ ಪಾತ್ರೋಡ್ ಮಾಡುವೆ ಮಾರಿ ನೀಡಗೆ ಬಿಡ್ಪುಜಿ ನಿಕ್ಕ ಪ್ರಾಯದಾಗಲ ಮಂಡೆ ಸಮಸ್ಯೆ ಆಗ ಅಹಂಕಾರ ಏನ್ ನಟ್ಟುನೆ ಬೇಲೆ ದಿಪ್ಪುನವಳು ಆಯಗೊರ್ನ ಸಂಬಳ ಉಂಟು ಜಾಗ್ರತ ಉಂಟು ಕಣ್ಣು ಬೈತ ಕನ್ನಡ ಪೋಟಿ ಅವಡು ಮಗ ಕನ್ನಡ ಇದ್ದೆ ದೇವ ಸಾವು ಓ ನಾಯಿ ಅಲ್ಲ ನಾಯಿ ತೂ. ಯಾಕೆ ನಾಯಿ ಇತ್ತ ನಿಕ್ಕೆ ಉಂಟು ಬರ್ಪೆಂಡು ಪೂಜಾನ ಓ ನಿನ್ನ ಅಮ್ಮಡ ಬಣ್ಣ ಪೋ ಎನ್ನ ಎನ್ನ ಅಮ್ಮಲ್ಲ ಓ. ನಿನ್ನ ಅಮ್ಮಲ್ಲೇ ತೊಂದರೆ ಪೋ ಪೋ ಓ ನಿನ್ನ ಅಮ್ಮಡಿ ಕಿಲಿ ಏರ್ ಬರ್ಪೇರ್ ತೂಪೆ ಬಲೆ ನಾಯಿಲೆ ಬಲೆ ಬಾಯ್ ಈರೆಗೆ ಒಳ್ಳೆ ಕೊಂಡತ ಹೆಂಗೀರೇನೆ ತೋಂದು ತೋಯ್ಲಿಕ್ಕೆ ನನ್ನ ಮಲ್ಲೆದ್ದಿ ಮತ್ತೆ ನನ್ನ ಬರೀ ಸಜ್ಜು ಬರೇ ನನ್ನ ಬಕ್ಕೋ ಬರೀ ಬಕ್ಕ ನನ್ನ ಬತ್ತನ ಕೂಡ ರಡ್ಡಿ ಹುಡ್ಕ ಹಾಯ್ ಪಂತೆ ಯಾನೆ ಎನ್ನ ಅಮ್ಮಡಿಕಲಿಡ ಪನ್ಪೆ ಅಂದೆ ಅಂಚ ಪನ್ಪೆ, ಇಂಚ ಪನ್ಪೆ, ಕೋಡಿ ಕಟ್ಟವನು ತೂಕ ದಾನೆ ಏರ ಅಮ್ಮೆ ಪನ್ಪೆ ಅಣ್ಣಯ್ಯ ಬರುವೆ ನನ್ನ ಮಲ್ಲ ಪದವುದ ಮಾನಿ ಅಣ್ಣಯ್ಯೇ ಮಣ್ಣ ಪದವುದ ಮಾನಿ ಎನ್ನಿಯನೆ ಕಜ್ಜ ಗೆಲ್ಮಿನಿಲ ಅಣ್ಣಯ್ಯೇ ಅಣ್ಣಯ್ಯೇ ಅಣ್ಣಯ್ಯೆ ಎಂದು ಬಂಡ ಯಾನೆ ಅಣ್ಣಯ್ಯ ಅಣಯತ್ತಿ ಅಣ್ಣಯ್ಯೆ ಅಣ್ಣಯ್ಯೆ. ಅಂದು. ಹಾ. ಒಂಜಿ ದಾನೆ ಎಲ್ಲ ಒಂಜಿ ಊರುಡು ಆಪಿನ ಪೋಪಿನ ದಾನೆ ಎಲ್ಲ ಇತ್ತಂಡ ಐನು ಕೇನು ನಂಚಿನ ಒಂಜಿ ಜವಾಬ್ದಾರಿ ಇತ್ತು ನಂಚಿನ ಮನುಷ್ಯ ಅಂದಪ್ಪ. ಅಂದ ಅಂದು ಅಣ್ಣಯ್ಯ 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 ಬಾರೋ ಅಣ್ಣಯ್ಯ ಅಣ್ಣಯ್ಯ ಬಾರೋ ಮೋನೆ ತುಯ್ಯರ ಭಾಗವತರೆ ಜರ್ಜರಿತವಾದ ಮುಖಾರವಿಂದ ಈಗಲೋ ಆಗಲೋ ದೇವರ ಪಾದ ಸೇರುವ ತವಕದಲ್ಲಿರುವಂತಹ ಶರೀರ ಮುಖವನ್ನು ಕಂಡಾಗ ಬೇಸರವು ಒಂದು ಕಡೆಯಾದರೆ ದುಃಖವು ಇನ್ನೊಂದು ಕಡೆ. ಏನು ನಿನ್ನಯ ಭಾವ ಅರುಹುವೆಯ? ಕೇಳಿಲೆ ಉಳ್ಳಾಯ ಪಾದರ ಮಾನಿತ ದೀರಯ್ಯ ಕೇಳಲೆ ಉಳ್ಳಾಯ ಪಾತೆರ ಮಾನಿತ ದೀರಯ್ಯ ಪಾತೆರ ಮಾನಿತ ದೀರಯ್ಯ ಏನೊಡೆಯ ಗೇನುನು ದಾದಿನ ಮಾರಿಲು ಮುರ್ಕೊಗು ಗೇನುನು ದಾದಿನ ಮಾರಿಲು ಮುರ್ಕೊಗು ಓನನು ಗಲ್ದೇರು ಪೋನನು ತಪ್ಪದು ಕೇಳಲೆ ಉಳ್ಳಾಯ ಪಾತೆರ ಮಾನಿತ ದೀರಯ್ಯ ಕೇಳಲೆ ಉಳ್ಳಾಯ ನಮ್ಮ ಉಳ್ಳ ಪಂಡ ಏಪಲ ಉಳ್ಳಯ ದಾನೆ ಉಳ್ಳಾಯ ಮಂಡ ಯಜಮಾನ್ರೆ ಅವು ಯಾನ ಐಕೆ ಪಣ್ಯ ಏಪಲ ಉಳ್ಳ ಪಂಡ ಉಳ್ಳಯ ದಾನೆ ದಾನ ಪನೋಡು ಪನೋಡು ಆವೊಂದುಂಡು ಪಣಿಯರೆ ಶ್ವಾಸ ದೆಪ್ಪೆರೆ ಬಂಗ ಆವೊಂದುಂಡು ಏರು ಬನ್ನಿ ದಾನ ಅಂಚ ಆವೊಂದು ಯಾನು ತುರ್ತು ಚಿಕಿತ್ಸೆ ಹಿಡಿದು ಬತ್ತನೆ ಲೆಕ್ಕ ತೋಜುವನಿರಿ ಇಂಚಪ್ಪ ಇಂಚದಲ್ಲ ದೀನಕ ಲೆಕ್ಕ ದಾನೆ ಬಂಗ ಆವೊಂದುಂಡು ಅಂತ ಇಜ್ಜಿ ಎಂಕ ಅಂಚ ತೂಜು ಮಂಡೆ ಮಂಡೆ ಬೆಚ್ಚ ಮಂಡೆ ಇತ್ತಿನಕಲಿಗೆ ಮಂಡೆ ಬೆಚ್ಚ ಇತ್ತಿನವೆತ್ತ ಎಡ್ಡೆ ಮಲ್ಪೆರೆ ಬೋದು ಯಾನೇ ಅಲ ಒಂದುಲ್ಲೆ ನಾನು ನರಮ್ಮನಿಲ್ ಮುರ್ಗೋಡ್ದು ಕಡೆ ಒಂದುಲ್ಲೇರು ಅತ ಅಲ್ಪ ನಮ್ಮ ಬಂಡಸಾಲೆದಲ್ಪ ದಾನೆ ಅಲ್ಪ ನಾಯಿಲಿಗೆ ನುಪ್ಪು ಆಡೋ ಇಂತೆ ಅಂದು ಪುಣ್ಯದ ಬೇಲೆ ಅವು ನಮ್ಮ ಮಾತ್ರ ತಿನ್ಪುಣ್ಯತ್ತು ನಮ್ಮ ಒಟ್ಟುಗುಪ್ಪುನ ಪ್ರಾಣಿ ಪಕ್ಕಿಲೆಗಳ ನಮ್ಮ ತಿನ್ಪವಡು ದೇವೇರು ಸೃಷ್ಟಿ ಮಲ್ತಿನಂಚಿನ 84 ಲಕ್ಷದ ಒಂಜಿ ಜೀವಿಲೆಗ್ ಈ ದೇವೇರು ಬೇತೆ ಬೇತೆ ನಮ್ಮನೆದ ಆಹಾರ ತಿಂಡಿ ತಿನಸು ಮಾತ ಕೊಡ್ತಜೇರ ಅಪ್ಪಗ ಐಕ್ ಮಾತ ತಿನ್ನಿಯರ ವ್ಯವಸ್ಥೆ ಉಪ್ಪುನಗ ಖಾಲಿ ನರಮಣಿ ಮಾತ್ರ ತಿನ್ಪುಣ್ಯ ಏರ್ ಹಾಕುನಿಯರಿ ಬಂಡಸಾಲೆ ದನ್ನಿಲ ತೋರದ ಒಂಜಿ ಮುಜ್ಜಿಗೆ ಬರಬೇಜವಳು ಅಂದೆ రెండు ಜನ ಸೇರಿದ ಎನ್ನ ಮಿತ್ತು ಹಲ್ಲೆ ತಪ್ಪು ನಾಯಿಯ ನಾಯಿಗೆ ಅನ್ನ ಹಾಕುವುದಕ್ಕೆ ಹೋದ ಸಮಾಜ ಸೇವಕನ ಮೇಲೆ ಹಲ್ಲೆ ಅವು ಅಕ್ಕಳದ ಅನ್ನ ತಪ್ಪು ತಿಳುವಳಿಕೆ ಮಲ್ತೇರಿ ನಾಯಿಗೆ ನಾಯಿಯೇ ದಾಯ ನುಪ್ಪು ಪಾಡಿಯರ ಬತ್ತನದು ಒಳ್ಳ ಎಣ್ಣಿಯರ ದಾನ್ನ ಅತ್ತ ಅಕ್ಕಲ್ನ ಇಜ್ಜಿಂದ ಒಂಜಿ ಪ್ರಾಣಿ ನಾಯಿಗೆ ನಾಯೇ ನುಪ್ಪು ಪಾಡ ಉಪ್ಪೋದು ನಾಯಿಡ ಬಂದ್ಬಿಡುದು ಅವು ಯಾಲ ಆಲೋಚನೆ ಅನ್ಬಿಡ ಆ ನಾಯಿ ದಾನ ಇಂಚಿ ಬತ್ತನು ನರಮಾನ್ಯನ ಕೈತಲ ದಾಯ ಬತ್ತನು ಅರ್ಥ ನಾಯಿಗೆ ನುಪ್ಪು ಪಾಡ್ನ ಪ್ರಾಣಿಲೆಗೆ ತಿಂಡಿ ತಿನಸು ನೀರು ದೀಪನ ತಪ್ಪುಂದತ್ತು ನಮ್ಮ ಸಮಾಜೋಡು ತೂಪು ಜನ ಏತಾ ಕಡೆ ಸಮಾಜೋಡು ಮುರಾಣಿ ವಿಜ್ಞಾನ ಒಂಜಿ ಪಾಠ ಇತ್ತನೆ ಅವು ಜೋಕಳಿಗೆ ಕಲ್ಪಾದಿನ ನಮ್ಮ ಊರುಡು ತೂಪು ಜರ ಏತ ಕಡೆಟು ಏತ ಇಲ್ಲಲ್ಲು ಮಾತ ಊರುಡು ಮಾರ್ಗದ ಬರಿಟು ಪೋಪಿನ ನಾಯಿಲೇನು ಇಲ್ಲಲ್ಲು ಕೊಣದು ಸಾಂಕದು ಒಂಜಿ ಪ್ರಶಸ್ತಿ ಇದೆ ತೊನ್ನ ಏತ ಉದಾಹರಣೆ ಉಳ್ಳ ಎಣ್ಣ ಯಾನ್ ಇಲ್ಲಲ್ಲ ಸಾಂಕೊಂದುಲ್ಲೆ ಸುಮಾರು ಬತ್ರ ನಾಯಿಲೆ ಇಬ್ಬರ ನುಪ್ಪು ಪಾಡುದು ಮತ್ತೊಲ್ಲೆ ಅಂಡ ಅವಳು ಜಾಗ ಇದ್ದಂತಾರೆ ಅಚ್ಚ ಫೋನಾಗ ಮಾರ್ಗೋಡೆ ತಿಕ್ಕನಿಗ್ಲ ಪಾಡೊಂದು ಪೋಪುನೆ ಬೊಕ್ಕ ನರಮಾನ್ಯಗ್ಲ ಬಾಸ ಹೆಜ್ಜಿ ಇಲ್ಲಲ್ಲು ಸಾಂಕ್ಯರ ತೀರುಜಿಂದು ಬಂಡದು ಓಲಾಲ ಮಾರ್ಗದ ಬರಿಟು ಕಣತದ ಬುಡ್ಪುನು ಅಂಚಂದು ಮಾರ್ಗದ ಬರಿಟು ಇತ್ತಿನ ನಾಯಿಲು ಪ್ರಾಣಿಲ ಮತ್ತ ಬದುಕುನು ಬೊಡ್ಚ ಐನ ಮಿತ್ತೊಂಜಿ ದಯದೀದ ಈರೈಕು ನುಪ್ಪು ಪೂರ ಪಾಡೊಂದುಲ್ಲಾರಂದ ಬಂಡ ಎಂಕಲ ಬಾರಿ ಅಭಿಮಾನ ಈರಿ ಅಭಿಮಾನ ಇತ್ತು ಎಂಕ್ ಎಲ್ಲ ಇತ್ತೆಂಕ ಹಾಕಿರಿ ಎಲ್ಲ ನನ್ನಲ್ಲಿ ಕೆರ್ಪೆರಿ ಯಾರು ಕೆಣ್ಣೆ ಬಂಡಸಾಲೆದ ಐಕ್ ದೂರ ಕೊರ್ರಾತನಿ ಬಂಡಸಾಲೆದ ಗತ್ತ ಬಗ್ಗೆ ಒಂಜಿ ನ್ಯಾಯದ ಪದ ಅಂಗಡಿದ ಬಕ್ಕಲು ಒಂಜಿ ಪುರಸಭೆತ ಮುಖ್ಯ ಅಧಿಕಾರಿನ ಸ್ಥಾನ ಹೊಡಿತನೆ ಬೊಕ ಈರೆಗ್ ದಾದ ಬಂಡ ಅಂಗಡಿನ ಬಾಕಿಲ್ ಪಾರ್ಲ ಎಂಕಲ ಪುರಸಭೆತ ವ್ಯಾಪ್ತಿ ದಾದಾಲ ಅಕ್ರಮ ಅವ್ಯವಹಾರ ಆನಂದಾಂಡ ಅತ್ತ ಜನಕ್ಕಲೆಗ್ ಉಪದ್ರ ತೊಂದರೆ ಆಪಣು ಉಂದಾಂಡ ಐನು ಕೇನು ನಂಚಿನ ಅಧಿಕಾರ ಸ್ಥಾನ ಹೊಡಿತೇನೆ ಈರ್ ಕೇನೋಡನ್ನ ಅಪಗ ಬಂಡಸಾಲೆದ ಅನ್ಯಾಯ ಆತದೆ ಪ್ರಾಣಿಲೆಗ್ ಆಪುಣಂಚಿನ ಎಂಕ್ ಒರಿಯಾಗ ಅನ್ಯಾಯ ಮಲ್ಲಜ್ಜಿ ಅಲ್ಪ ಇತ್ತನ ನಾಯಿಲಿಗೆ ಪೂರ ಅನ್ಯಾಯ ಆತದೆ ಬುಡಿರವಳ್ಳಿ ನಿನಗೆ ನೋಡು ಬಲೆ ನೋಟು ನಮಸ್ಕಾರ ಅಧ್ಯಕ್ಷರು ನಮಸ್ಕಾರ ನಮಸ್ಕಾರ ಅತ್ತಿತ್ತ ಪುರಸಭೆಗೆ ಅಂದೆ ಅವು ಅರ್ಜಿ ಬತ್ತೊಂದು ಅರ್ಜಿ ತಾವು ತಿರುವ ಕಟ್ರೆ ಇರ್ತದೆ ತೀರ್ವೆ ಬಟ್ನು ಅದು ಯಾನೊಂಜಿ ವಿಷಯ ಕೇಂಡೆ ನಿಖಲ್ನ ಅಂಗಡಿದ ಬಾಕಲ್ದು ಒಂಜಿ ನಾಯಿಲೆಗ್ ಮತ್ತ ಒಂಜಿ ನುಪ್ಪು ಪಾಡ್ನೊಂಜಿ ಜನತ ಮೇಲ್ಗೆ ನಿಖಲ್ ಕೈ ಪಾಡಿಯಾರಿಗೆ ಈ ಜನತ ಮಿತ್ತು ಇಂದು ತಪ್ಪು ಅತ್ತ ನಿಖಲ್ ಅದು ಆಂಡ್ ಆಕುಲನ ಬಾಯಿಕು ಎನ್ನ ಪಾತೆರ್ರ ಉಡ್ತಿಜೆ ನಿಜವಾದ ಎಂಕೊಂಜಿ ಒಂಜಿ ನಾಲ್ ವಿಷಯ ನಡೆ ಇತ್ತನೆ ನಿಂಜಿ ಪನೊಂದು ಇತ್ತನೆ ಇಲ್ಲ ಸರಿ ಬಗ್ಲೇರ ಪಣಿಯರೆ ಇರೇರ್ದು ಉಸಾರ್ ಅಕ್ಕಲಿತ್ತೇರ್ದ ಉಸಾರ್ ದಾಲೆ ಯಾಲ್ ಬಾಯಿಗೆ ಬಾಯಿ ಪಾತೆರ್ ನೇರಗಳ ಅರ್ಥ ಆಪುಜಿಂದ ಮನಿ ಪಂದಲ್ತನೆ ಅಧ್ಯಕ್ಷರೇ ಅಧ್ಯಕ್ಷರೇ ಓ ನಾಯಿಲೆದ ಬಗ್ಗೆ ದೂರು ಕೊಡ್ತಾನ ಅವು ನಾಯಿದ ಆ ನಾಯಿಲೆನ ಬಗ್ಗೆ ನಾಯಿಲೆಗೂ ನುಪ್ಪು ವಾಡ್ನೆಗು ಉಪದ್ರ ಮಲ್ತನ ನಾಯಿಲೆನ ಬಗ್ಗೆ ದೂರು ಕೊಡ್ನ ನಾಯಿ ಯಾನೆ ಇಂದ ನಾಯಿ ಗೊತ್ತಾಂಡ ಬೊಕ್ಕ ಎಂಚಿನ ಬೆಚ್ಚ ಜನ ಎನ್ನಡ ಬತ್ತು ಪುರಸಭೆಕ್ ಬತ್ತದು ದೂರು ಒತ್ತೊನ್ನ ಅಂದ ಒತ್ತೊನ್ನ ಒಂಜಿ ಮನಸ್ಸು ಮಲ್ಲ ಗುಣ ಎನ್ನ ಆ ಮೋನೆಡೆ ಉಂಡು ಓ ನಾಯಿ ನಾಯಿಯ ಯಾನ್ ಯಾನ್ ನಾಯಿ ಆವ ನಾಯಿ ಪಂಡ ನಾಯಿಗೆ ಪಾಡು ಪಾಡು ಪಾಡ್ದು ನಾಯಿದವೇ ಸ್ವಭಾವ ಉಲಾಯ್ ಪೋತೆ ನಾಯಿನ ಉಲಾಯ್ದೆ ತೊಂದೆ ಅವು ಅಪರಾಧ ಅಂದ ಕೆಲವರು ಪಾತ್ರ ನಿಖಲ್ನ ಸಮಸ್ಯೆ ನಿಖಲ್ನ ಸಮಸ್ಯೆ ಪಂಡ ತುಳಿ ಈ ಜನ ನಾಯಿಗೆ ನುಪ್ಪು ಪಾಡ್ನು ಈ ಜನ ನಾಯಿ ಒಲ್ಪ ಬೋಡನ್ಲ ಲೆತ್ತದ ನಾಯಿ ಪೋಪುಜ ಅಲ್ಪ ನುಪ್ಪು ಪಾಡ ಐನು ಬುಡ್ದು ಎಂಕಲ್ನ ಅಂಗಡಿದ ಬಾಕಿ ಇಲ್ದಿ ಈ ಜನ ನಾಯಿ ಮಾತ ಒಟ್ಟು ಮಲ್ತದೆ ನುಪ್ಪು ಪಾಡ್ನತೆ ಅಂದ್ ಅವು ಎಲ್ಲೆತ್ತೆ ಕಿನ್ನಿ ದಿಪ್ನ ಇಕ್ ಪೋಯರ್ ಇತ್ತೆ ಏತುಂಡು ತುಲೆ ಅಂದ್. ಇಂಚ ಅಲ್ಪ ತುಲೆಗೆ ಒಂಜಿ ಎಲೆನ್ಮ ಒರ್ಂಬ ಪತ್ತು ಬೊಗಿಲು ಅಧ್ಯಕ್ಷರೇ ಕಾಂಡೆ ಕಾಂಡೆ ಬಂಡಸಾಲದ ಬಾಕಿಲ್ದೆ ಪರೆಜಿ ನಾಯಿಲು ಏಸಿಗೆ ಮಲ್ತೆ ದೀಪ ಎಂಕ್ಲು ಇತ್ತ ಒಂಜಿ ಕೊಡಪ್ಪನ ನೀರು ಬರಿತ ಗುವೆಲೆಡ್ದ ಪರಿಯರ ಕೊನರ್ಪುಣ್ಣೆ ಹೆಚ್ಚ ಅಂದ. ಅಕಲು ಕೊರ್ಪುನಿ ಬಂಡಸಾಲದ ಜಗಲಿನ ದಿನೋಲ ದೆಕ್ಕೋಡು ಬಂಡ ಈ ನಾಯಿಲೆ ನಾಯಿಲೆ ಬಂಡ ಅರ್ಥಾಪನ ಆ ನಾಯಿಗೆ ಅರ್ಥಾಪ ಈ ನಾಯಿಗೆ ಅರ್ಥಾಪ ತುಲೆ ಅವ್ವ ಏಸಿಗೆ ಮಲ್ಪನ ಅವ ಐತ ಪ್ರಕೃತಿ ಅಂಚದಾಲ ನೆಂಕ್ಲಂದ್ ಮಲ್ಪ ಮುಲ್ಪ ಏತು ಜನಕ್ಕು ಈ ನಾಯಿಲು ಮಾತ ಆಡೆಗೆ ದಾದಾನ ಸ್ವಿಚ್ ಹಿಡ್ದಾದಂಡ ಹೆಚ್ಚು ಕಮ್ಮಿ ಬೊಕ. ನಾಯಿಲು ಸ್ವಿಚ್ ಹಿಡ್ದಾದಂಡ ಹೆಚ್ಚು ಕಮ್ಮಿ ಸುಜಿ ಅತ್ತೆ ಚುಚ್ಚಿದು ಕಚ್ಚುವುದು ಕಚ್ಚುವುದು ಅಗ್ಗಿದು. ಅಮ್ಕೋದು ಆ, ಅವೇ ಅಗ್ಗಿದು. ನಾಯಿಲು ಹೆಚ್ಚು. ಸ್ವಿಚ್ ಹಿಡ್ದಾದನ್ನ ಆಂಡ ಆಂಡ ಏರ ಅಂಚ ಐಕ್ ಬೋಡದ ಎಂಕ್ಲ ಮುಲ್ಪ ಬೋಡಿ ಓಲ್ಪಾಲ್ನ ಮೈದಾನದ ಕೈತಾಲ್ ಕೊನೊದು ನಿಕ್ಲೆ ಒಂಜಿ ವಾಮಿದು ಆ ಜನಕ್ಕೆ ಪಂತು ಮುರ್ಗೊ ಪಕ್ಕಿಲೆ ಮಾತು ಪಿರ್ಗ ಕಲ್ಚಿನೆ ಚಿರಿಲೆ ನರ್ಗುನ ಕುಲಿರಿತ್ತಿ ಮೋರೋ ಮುರ್ಗೊ ಪಕ್ಕಿಲೆ ಮಾತ ಪಿರ್ಗ ಕಲ್ಚಿನೆ ತಿರಿಲೆ ನರ್ಗುನ ಕುಲಿರಿತ್ತಿ ಮೂರು ತಾಯೋನೆ ಮಲ್ಲೆ ತೆರಿಗೆಗೆ ವ್ಯವಹಾರ ಮಲ್ಪಿನವೇ ಜೀವನದ ಪರಮಧರ್ಮ ಅಂದು ಬದುಕೊಂದು ಉಪ್ಪುನಕ್ಲು ನಿಕ್ಲು ನಿಕ್ಲು ವ್ಯವಹಾರ ಮಲ್ಪುಣಿದ ಎಂದು ಪಂಡ ಸಮಾಜಗೂ ಬೋಡತ್ತತ್ತು ನಿಕ್ಲ ಸ್ವಾರ್ಥಗೂ ಬೋಡದು ಅವೇ ನಿಕ್ಲ ಎದುರು ಉಂತಿನಂಚಿನ ಈ ಜನ ಆ ಜನತ ಕನಿಕರೋಡು ಒಂಜಿ ಮಮತೆಡು ದಾಲ ಇಜ್ಜಂದಿನಂಚಿನ ಆ ಮುರ್ಗೊಲೆಗ್ ಮಾತ ಆಹಾರ ಕೊರೊಂದು ಅವಲ ಎನ್ನೊಟ್ಟುಗು ಬದುಕಡು ಎಂದು ಪನ್ಪಿನ ಮಲ್ಲ ಮನಸ್ಸದ ಜನ ದುಂಬು ತೆರಿನಕಲ್ ಮಾತ ಪಂತಿನಿ ದಾದ ದಾನೆ ಬಂತೆ. ದಾದ ಬಂತ ಜೇರು ಜೇಸುದಾಸೇರು ದಾದ ಪಂತಿನಿ ಯೇಸುದಾಸರು ನಾಲ್ ಪದ ಬಂತೇನೆ ಪಂತಿನತ್ತು ಪಂತೇರು ಹರಿರ ಹರಿವರಾಸನ ಅವಲತ್ತು ದಯೆಯೇ ಧರ್ಮದ ಮೂಲವಯ್ಯ ಸಾಮವೇದನ ವಿಳುನತ್ತೆ ಸ್ವಾಮಿಯೇ ನಿಕ್ಲಿ ಏರೇನಾ ಪನ್ಪಿನಿ ಯಾನು ತೆರಿಯೊಂದು ನಮ್ಮ ಮಹಾತ್ಮೆರು ಬೇತೆ ದಯೆನೇ ಧರ್ಮದ ಮೂಲ ಪ್ರಾಣಿ ಪಕ್ಕಿ ನರಮಾನ್ಯಾಡು ಮಾತ ನಮ್ಮ ಕರುಣೆ ತೋಜವಡು ದಯೆ ತೋಜವಡು ಈ ಸಮಾಜಡು ನಮ ಎಂಚ ಬದುಕುವನ ಅಂಚನೆ ಪ್ರಾಣಿ ಪಕ್ಕಿಲ್ಲ ಬದುಕೊಡು ಒಂದು ಪನ್ಪಿನ ಸಂದೇಶ ಕೊಡ್ತೀನಿ ಅಕ್ಲು ಅಂಚಿನ ಅವಳು ಈ ಜನ ಒಂಜಿ ಮುರ್ಗೊಲೆಗು ಒಂಜಿ ನುಪ್ಪು ಬಾಡುಂದಾಂಡ ಆ ಜನತ ಮಿತ್ತೆ ನಿಕ್ಲ ಹಲ್ಲೆ ಮಲ್ಪುಂದಾಂಡ ನಿಕ್ಲ್ನ ಮಿತ್ತ ಯಾನು ಕಾನೂನು ಕ್ರಮ ದೆತ್ತು ನೇರ ಕಾನೂನು ಕ್ರಮನ ದೆತ್ತೊಂಡ್ರೆ ದಾಯ ಬಲ್ಲಿ ಬಂಡ ಆ ಜನ ಆ ಜನ ಇಲ್ಲಲ್ ಪಾಡನು ಮೂಲು ಎಂಕಲ್ ಅಂಗಡಿ ಎದುರು ಬತ್ತು ಪಾಡನ ಎಂಕ್ಲೆಗ್ ಉಪದ್ರ ಅಂದನ್ನ ನಿಕ್ಲೆಗ್ ಅಂಗಡಿಯಿಂದ ಗುರ್ತ ವಾಡ್ದಿನಿ ಅಡೆ ಮುಟ್ಟ ನಿಕ್ಲ ಐರ್ದು ಪಿದಾಯಿಗ್ ಜಪುಡದು ಕಟ್ಟದಿನಿ ಅವು ನಿಕ್ಲ ತಪ್ಪ ಎಂಕ್ಲ ಎಡ್ಡೆಡ್ ಆದ್ರ ಪಂಡ ಕೇಳ್ತಿರತ್ತ ಮಾರ್ಗೋಡ್ದ ಆ ಮೇಟ್ ಬಾರ್ತಾರೆ ಮಾರ್ಗೋಡ್ ನುಪ್ಪು ಆಡ್ರಪ್ಪ ಅಂದ. ಮಾರ್ಗದ ಈ ಮೇಟ್ ಮುಕುಲ ಅಂಗಡಿ ಮುಕುಲೇ ಎದುರ್ದ ಅಂದು ದೆತ್ತದು ಹೆಚ್ಚದವು ಅತ. ಇಂದು ಚರಂಡಿ ಉಂಡ ತೈಲ ಆಪೆ ಇಪ್ಪುನ ಮುಗುಳು ಚರಂಡಿಗೆ ಮಿತ್ತ ಅದನ್ನು ಕಲ್ಲು ಹಾಸದು ಐತ ಮಿತ್ತಲ ಇತ್ತನ ಉಪ್ಪು ತಗೋಣಿ ಆ ಪರ್ಪುಣೆ ತಂದೆನ್ನು ಪೂರ ದಿವೊಂದು ಉಪ್ಪೇತು ಉಪ್ಪು ಆಪುಂಡಿ ಅಂದ್. ಅಂಡ ಐದು ಬುಕ್ಕ ಮಾರ್ಗ ಮಾರ್ಗೋಡ್ ಅಂಚು ಅಂತ ಜಾಗ ಇಪ್ಪುನ ನಾಯಿಲೇನ ಮಂಡ್ರಾಪುನ ಮಾರ್ಗೋಡ್ ಬಲೆ ಉಪ್ಪುದ ಬೇರೆ ಅಲಕ್ಕ ಉಂತುದು ನಿಂಕಲ್ ಹೌದಾನೆ ಉಪ್ಪು ಕೊಣಪುಣ್ಯ ನಾಯಿ ಸಾಕುನ ಹೆಚ್ಚಾದ ಉಪ್ಪು ಕಂಡಾಟು ಉಪ್ಪು ಆತು ಲೆಕ್ಕರು ಜಾಸ್ತಿ ಉಪ್ಪು ಆತು ಪದಿನೈದು ವರ್ಷದ ಇಂಚಿ ಉಪ್ಪು ಅಂಚೆನುಂಟು ಉಪ್ಪು ಉಪ್ಪು ಅಂದ್ರೆ ಭಯಂಕರ ಅವಲ ತಪ್ಪಿ ಹೌದಪ್ಪ. ಆ ನಾಯಿಲು ಬತ್ತದು ಉಪ್ಪುದ ಗೋಣಿದೆ ಒಡ್ಡ ಬಾಣ ಅಂದಪಾಗ ಅಂದಪ್ಪ ಐತೆ ನಾಯಿಲು ಓಳು ಒಡ್ಡಪ್ಪ ಅಂದ್ ನಿಮ್ಗೆ ಲೋಟೆ ಮಾತೊಂದು ಬಾಯ್ ರಾಪುಣ ಅಂದಾಜು ಒಂಜಿ ಅರ್ಥ ಆಪು. ನಾಯಿ ನುಪ್ಪು ಆತೊಂದು ಒಬ್ಬ ರೀರೆ ಕೊಂಚ ಲೋಟೆ ಲೋಟೆ ಎಲ್ಲ ಆತೊಂದು ಪತ್ತೊಂದು ಬೊಲಿ. ಬೊಲಿ ಲೋಟೆ ಬೊಲಿ. ಒಂಜಿ ತುಂಡು ಬೈರಸ ಪೂರ ಪತ್ತೊಲಿ. ಪತ್ತೊಲಿ ಮೀಪಾದು ಒಚ್ಚೇರೆ ನಾನು ನಂದು ಸಾರ್ವಜನಿಕ ಶೌಚಾಲಯ ಬೇತೇನೆ ನಾಯಿಗೆಲ್ಲ ಶೌಚಾಲಯ ಮಲ್ತಿಪೆ ಮಲ್ಪುಲೆ. ಅದು ಐಕೊಂಜಿ ಪೂರ ಅರ್ಥ ಉಂಟು. ನಿಕ್ಲು ನಿಕ್ಲು ದಾಯ ಬಡದ ಆಕ್ಷೇಪ ಮಲ್ಪು ಆಕ್ಷೇಪ ನಾಯಿ ಮಲ್ಪುಂಡು ಆಕ್ಷೇಪ ಸಮತೆ. ಮಲ್ಪುಂಡು. ಅಣ್ಣ, ಎಡ್ಡೆ ಕತ್ತೆ ದನಿಕ್ಲೆ. ಅಣ್ಣ ಎಂಕ್ಲ ಆರ್ರೆ ಎಡ್ಡೆಡ್ ಪಂಡ ಪಂಡ ದನಗ ಆ ಜನ ಇತ್ತಿನ ತಪಾಲೇನೆ ಎನ್ನು ಮಾತ ಚೌಂಟು ಬತ್ತೊಂದು ಮೇಯ್ಟು ಆಕಾರೆ ಮೇಯ್ತ ಅಲ್ಲ. ಅಮ್ಮ, ನಿಕ್ಲೊಂಜಿ ಏರ್ಲ ಅವು ಆ ಜನ ತೂಯಿನಕುಲು- ತಪ್ಪು ಒಂದತ್ತು ಮುರುಗೋಲ್ನ ಮಿತ್ತಿತ್ತಿನ ಅತಿಯಾಯಿನ ವ್ಯಾಮೋಹ ಮಾತ್ರವು ಆ ಜನ ಮುರ್ಗತ್ತತೆ ಮುರ್ಗುದ ಲೆಕ್ಕ ಮಲ್ತರ ಮುಗುಳು ಆ ಜನ ಮುರ್ಗತ್ತತೆ. ಕೊಣತ್ತು ನೀನು ಪಾಡ್ದು ಅಂಡ್ ಇನಿ ಕೊಣತ್ತಾರೆ ಇನಿ ಪಾಡ್ಲೆನ್ನ ನಾನ ಮುಳು ನುಪ್ಪು ಪಾಡೊಚ್ಚಿ ನಾನ ಮುಳು ನಾಯಿಲೆಗ್ ಉಪದ್ರಾಪುಂಡು ಈ ರೀಡಿಗ್ ನುಪ್ಪು ಕೊಣರಲ್ಲಿ ಎಂತ ಬನಾಡು ಹೆಂಗ ಅರ್ಥ ಆಪುಂಡು ಯಾನ್ ಮುಗುಲ್ ಲೆಕ್ಕ ಕಟುಗೆನ ಎಂಗ ನಾಯಿಲೆನ ಅವು ಓ ಉಂದುಗೆ ನಾವು ಹೆಂಗ್ ಅರ್ಥ ಆಪುಂಡು ಅಪ್ಪ ಮುಗುಳು ಅವು ಉಂದು ಬಣ್ಣ ಹೆಂಗ್ ಅರ್ಥ ಆಪುಜ ದಾಮೋದರನ ನಮ್ಮ ಮಣಿಪುನ ಗೊಡ್ಚಿ ಆಕ್ಲು ಎಂಚಿನ ಬೋಡ ಆಂಡ್ ಬೇರೆ ಈರ್ನ ಪಾತೆರ ಬಿಲೆ ಕೊರ್ಪ ದಾಯ ಪಂಡ. ನನ್ನ ಆ ಜನ ಬೋಡಣ್ಣ ನಾಯ್ದ ಒಟ್ಟಿಗೆನೆ ಮುಲ್ಪ ಎಂಕಲ್ನ ಜಗಲಿಡಿ ಜೆತ್ತೋನಾಡು ಬೊಲ್ಪು ಮುಟ್ಟ ಯಾನೆ ಎಂಕಲೊಂಜಿ ಪರಮ ಪರಮ ಅಧಿಕಾರ ಉಂಡು ಇಂಚಿತ್ತಿನ ವ್ಯವಸ್ಥೆ ಅವ್ಯವಸ್ಥೆಗ್ ತಿರುಗುದು ಇನ್ನು ಯಾನ್ ಕೇನುಡಾಯ್ನೆ ಎನ್ನ ಧರ್ಮ. ಅವ್ಯವಸ್ಥೆಗೆ ನತ್ತಿ ಎಂಕಲ ಸಾರ್ವಜನಿಕರನೊಂಜಿ ಹಿತಾಸಕ್ತಿ ಎಂಕಲ ಪಂಡನಿ ಬುಕ್ಕ ನನ್ನ ನಿಕ್ಕಲ ಐಕ ವಾಪಜಿಂದ ಎಂಕಲ ದಾಯ್ತ ಅಲ್ಪ ಆ ಜನ ನಾಯಿದೊಟ್ಟಿಗೆ ಜೆಪ್ಪ. ತೊಂದರೆ ಬರ್ತದೆ ನಿಕ್ಕಲ ಆ ಅಂಗಡಿ ಅಂಚೆ ಮಲ್ಪಲೆ ಇಂಚೆ ಮಲ್ಪಲೆ ಎಂಕಲೆ ತೊಂದರೆ ಆಪುಂಡು. ಮಲ್ಲೆದ್ದಿ ಆ ರೆಂಜಿನ ಅಲ್ಪ ದಾಲಾಜಿ ಎಂಚ ಆವಡ ವಂಚನೆ ಆವೊಂದು ಪೋಪುಂಡು ತಾಂಡ ಒಂಜಿ ನನ್ನ ಎಲ್ಲೆರ್ದಕ್ಕ ಕೂಡ ನಾಯಿ ಹೆಚ್ಚಾಣ ನನ್ನ ಮಾತ್ರ ಎಂಕಲು ನಾಯಿ ಹೆಚ್ಚಾಂಡ್ ಬಂಡಿ ನಾಯಿ ಹೆಚ್ಚಾಪುಂಡು ನಾಯಿನ ಬೊಗ್ರಡನೆ ಪನೋಡತ್ತಂದೆ ಈಗ ಪಂಡ ಮುಲ್ಪನೆ ಒಂದು ಭಾಗ್ಯರಾಜರ ಬಾರಿ ಬಾರಿ ಉಪಕಾರ. ತಾತ್ಕಾಲಿಕವಾದ ಈ ಸಮಸ್ಯೆಗೆ ಏನು ಪರಿಹಾರ ಮಲ್ತದೆ. ನಾಯಿನ ಸಾಂಕುನ ಈರ್ನ ಮಿತ್ತು ಈರ್ನ ಇತ್ತನ ಒಂಜಿ ದಯಾ ಗುಣಕ್ಕೂ ಈರ್ ನಾಯಿ ಸಾಂಕುವರು. ಇಜಿನ ಅಂಗಡಿದ ಬಾಕಲ ಆತ ನಾಯಿಲ ರಾಸಿ ಬುರ್ನಾಗ ಅಕ್ಲೆಗ್ಲ ಒಂಜಿ ಕಣಿಕರ ಅನುಕಂಪ ಇತ್ತನ ಅಕ್ಲೆಗ್ಲ ಐಕ್ದಾದಲ್ಲ ನುಪ್ಪ ನೀರ ಕೊರ್ತೊಲ್ಲೆತ್ತ ಕೊರ್ಪುಜೇರಿ. ಈರಿಗೆ ದಾಯವತ್ತು ನಾವು ಬುದ್ಧಿ ಪಂಡ ಯಾನ ಯಾನ ಬದುಕಂಡ ಎನ್ನೊಟ್ಟುಗಿತ್ತನ ಈ ಪರಿಸರ ಹೊಡಿತಿನ ಪ್ರಾಣಿ ಪಕ್ಕಿ ಇಂದುಲ ಬದುಕೊಡುದು ಪನ್ಪಿನ ಮಲ್ಲ ಗುಣ ತುಕ ಇಂಚನೆ ಉಪ್ಪಡು ದಾನೆ ಬುರ. ಭಗವತರೆ ಪರಿಸ್ಥಿತಿ ವಿಕೋಪಗ ಪೋದಾಂಡತ್ತೆ. ಯಾನೆ ಮುರಣಿಂಚ ಮಾರ್ಗದ ಬರಿಟ ಆಯ ನಾಯಿ ಸಾಂಕು ಎಂದು ಪಣ್ಣಗ ಆಯಗ ಆಯನ ಪರವಾದೆ ಪಾತೇರಿಯೆ. ಅಂಡ ಇತ್ತೆ ಅವಳು ನಾಯಿಲ್ಲ ಸಂಖ್ಯೆ ವೃದ್ಧಿ ಆದ ಸಾದಿಯೇ ಪೋಪಿನ ಬರ್ಪಿನ ಸಾರ್ವಜನಿಕರಿಗೆ ಪ್ರಾಣಿಲಿರ್ದಾದ ತೊಂದರೆ ಒಂದುಂಡುಗೆ ರಡ್ಡು ಮುಜಿ ಗುರುಕುಲಗು ಕಲ್ಪೆರ ಪೋಪಿನಂಚಿನ ಜೋಕುಲ್ನ ಮಿತ್ತು ದಾಲಿ ಮಲ್ತದು ಗಂಭೀರ ಅವಸ್ಥೆ ಅಕ್ಕಲು ಉಳ್ಳೇರುಂದಾನಾಗ ಇಂದು ಉಲ್ಲ ಒಂಜಿ ಸಮಸ್ಯೆ ಏನೈತೆ ಸಮಾಜಕ್ಕೂ ಬತ್ತಿನ ಅವಾಗ ಇಂದೇನ ಬಗ್ಗೆ ಆಡನೆ ನಿಂತದಕ್ಕೆ ಅಂತ ಬತ್ತಿನ ಬಾರಿ ಅಡ್ಡೆ ಅಂಡ್ ಸಮಸ್ಯೆಲು ಮತ್ತ ಬಾರಿ ಗಂಭೀರ ಆದ ಪೋತುಂಡು. ದಾಯಬಣ್ಣ ನಿಖಲ ಅಂಗಡಿದ ಬಾಕಲು ಸಾಂಕದಿನಂಚಿನ ನಾಯಿಲು ಪೋಪಿನ ಬರ್ಪಿನ ಜೋಕುಲಿಗೆ ಸಾರ್ವಜನಿಕ ಸಾಂಕದಿನ ಸ್ವಾಮಿ ಅತ್ತ ಏರು ಸಾಂಕದಿನಿ ಸಾಂಕದಿನಿ ಅಂಗಡಿದ ಬಾಕಲು ಮಾನಿ ಮಲ್ದಿಲು ಬದುಕುತ್ತಾದಿಡಿನಿಗೆ ಜಿಂಜಿದಿ ಬೋನ ಪೆರ್ಚಿದಿ ಮುರ್ಗ ಬೊರ್ಮೆ ಬೋನ ಪೆಚ್ಚಿದಿ ಮುರ್ಗ ಬೊರ್ಮೆ ಮಾನವಂತೆರೆದಾಯಿ ದಯೋತ ಪುದರ್ಡಿನೋಕಿ ಮಾನಿಸೈಪಿನ ಕಾಲ ಪಲ್ಲಿಗೆ ಮಾನವಂತೆರೆ ಪಲ್ಲಿ. ಸ್ವಾಮಿ ಯಾನ್ ಮುರಾನಿಲ ಹೊರ ಇರ್ನ ಕೈತಡೆ ಬತ್ತದ ಅಲ್ಪ ವಿಷಯ ತೆರಿಪಾವಡೊಂದು ಇತ್ತೆ ತೂಲೆ ಅವೊಂಜಿ ಜನ ಬತ್ತದ ಮುಲ್ಪ ನುಪ್ಪು ಮಾತ ಪಾಡೊಂದು ಇತ್ತಂದು ಅಪ್ಪಗ ಎಂಕ್ಲೊಂಜಿ ಎಡ್ಡೆ ರಾಜನಟ ಲೆತ್ತದ ಬಣ್ಣಗ ಆ ಜನ ಕೇಂಜಿ ಆ ಜನ ಇರ್ನ ಅಲ್ಪ ಬತ್ತದ ದೂರು ಕೊರ್ದು ಈರೇ ಬತ್ತದ ಮುಲ್ಪ ಜೋರು ಮಲ್ತಾರೆ. ಜೋರು ಮಲ್ತದ ಅನಗ ಎಂಕ್ಲ ಬೊಕ್ಕ ನಿಕ್ಲಿ ಎಂಚಿನಲ ಮಲ್ಪಲೆ ಎಂಕ್ಲ ವಿಷಯನೆ ಬುಡ್ದು ಬುಡಿಯ ಆಂಡೆ ಇತ್ತ ಹಿಡಿದು ಬೊಕ್ಕ ಎಂಚಿನ ಆಂಡಿ ಏತು ಜೋಕ್ಲೆಗ್ ತುಚ್ಚಿಂಡಿ ಏತು ಕೆಲವು ಜೋಕುಲು ಸಹಿತ ಒಂಜಿ ರಡ್ಡು ಮೂಜಿ ಜೋಕುಲು ಅಂಚನೆ ಮಾರ್ಗೋಡೆ ಬೊಪ್ಪನಂಚಿನ ಜೋಕುಲಿನ ಪರಿಸ್ಥಿತಿ ಮಲ್ಪುವ ಏರ್ಟ ಪನ್ಪುನಿ ಪನಿಯರನ್ ಬಂಡ ನೆಕ್ ಅಧಿಕೃತವಾಯಿನಂಚಿನ ಜನಕುಲು ಇಜ್ಜೇರಿ ದಾದಾಲ್ನ ಅನ್ಯ ಅಂಚ ಪನ್ನವು ಹೆಚ್ಚಾಣ ನಂಡ ನಿಕ್ಲೇಲ್ ತೊಂಬರ್ಪುಂಡ ಜನ ಇಂದೇ ಈರ್ ಮೂಲು ಬತ್ತದ ನಿಕ್ಲು ಸಾಂಕನ ನಾಯಿಂದ ಎಂಕ್ಲ ಮಿತ್ತ ಆರೋಪ ಪಾಡೊಡ್ಚಿ ಎಂಕ್ಲ ಸುರೂಟು ಪನ್ನಗನೆ ಈರೈಕ್ ಬೋಡೈನ ಕ್ರಮದ ತೊಂದರೆ ನಾನು ಇಂಚ ಆತು ಅಂದು ಇತ್ತೆ ಐಕ್ ಕಾರಣ ಏರಿ ಈತುಂದು ಆಯರೆ ಇಂದೆ ಆ ಜನ ಭಾಗ್ಯರಾಜೆ. ಆ ಭಾಗ್ಯರಾಜೆ ತುಲೆ ತುಲೆ ಬತ್ತುಂಡು. ಭಾಗ್ಯರಾಜ ಸಮಸ್ಯೆ ಗಂಭೀರ ಸ್ಥಿತಿಗೆ ಎತ್ತದಾತಂಡು. ಈ ನಾಯಿಗೆ ಮೂಲು ಸಾರ್ವಜನಿಕವಾಯಿನ ಜಾಗಡ್ ಉಪ್ಪು ಪಾಡೊಂದಿತ್ತ ನೀರು ಕೊರೊಂದಿತ್ತ ಅಂದ ಪನ್ಪಿನ ವಿಷಯನೇ ಮಲ್ಲೆ ಆತು. ಪ್ರಕರಣ ಗೊತ್ತಾತ ಪ್ರಕರಣ ಮಲ್ಲೆ ಮಲ್ಲೆ ಅದು ವಿಕೋಪಗ ಬೋದು ಇತ್ತ ಸಾರ್ವಜನಿಕರಿಗೆ ಸಾಧ್ಯ ನಡತೊಂದು ಪೋಪಿನ ಅಲ್ಪ ಬಾರಿ ಸಮಸ್ಯೆ ಆತಂಡು. ಶಾಲೆದಾರ ಜೋಕುಲು ಶಾಲೆಗೆ ಪೋಪಿನ ಜೋಕುಲ ಮಿತ್ತು ನಾಯಿಲು ದಾಲಿ ಮಲ್ತದು ಜೋಕುಲು ಆಸ್ಪತ್ರೆ ರಡ್ಡು ಮೂಜಿ ಜೋಕುಲು ಗಂಭೀರ ಸ್ಥಿತಿ ಇತ್ತೆನ ಬೊಕ್ಕನಂದು ಉಲ್ಲೇರು ಪನ್ಪಿನ ಪರಿಸ್ಥಿತಿ ಉಲ್ಲೇರು ದಾನೆ ಅನ್ಪುಣು ಮಾರೆ ಅಂದೆ. ಮುರಾನಿ ಎನ್ನ ಒಂಜಿ ಬಾರಿ ಆತ್ಮೀಯನ ಗಾಡಿದ ಎದುರು ಬತ್ತದು ಆಯೆ ಬೂಡ್ದು ಕೈ ಕಾರುಪುರಂದು ಆತ ಅಲ್ಲ. ಮರಳು ಶುರು ಆತಂಡು ಒಂಜಿ ನಾಯಿಗೆ ಮರಳು ಶುರು ಆತನಿಗೆ ಅವು ಊರಿಡಿಕ್ಕ ತುಚ್ಚೊಂದು ಪೋತನಿಗೆ ಬುಕ್ ಒಂಜಿ ನಾಯಿ ಆ ನಾಯಿದ ಕಿನ್ಯದನ್ನ ಮುರನಿ ಎಂಕಲ್ನ ಪ್ರಾಯದಾರಿಗೆ ತುಚ್ಚಿದನು ದಾಮೋದರನ್ನಾಗ ಆರೆಗ್ ತುಚ್ಚಿದಿತ್ತೆ ಆಂಡ್ ಒಂಜಿ ಮುರನಿ ಐಕ್ ಬೋಡೆನ ಮರ್ದು ಮಾತ ಮಲ್ತಂಡು ಒಂಜಿತ ನಾಲ್ ದಿನ ನೋಡಿದಿಂಚಿ ಲಕ್ಕುಜೀರು ಒಂಜಿ ನಮೂನೆ ಜರಾವತಿಲಕ ಮಲ್ತೊಂದು ಸ್ವಲ್ಪ ಜೆತ್ತದು ಪೋಡ ಅಲ್ಪ ಎಂಚಿನ ಮಲ್ತೊಂದು ಅತ್ತೆ ಆರು ಬರೋಂದು ಪೋದು ಅಲ್ಲಿ ಅಲ್ಲಿ ನುರೆ ಕಕ್ಕಿದ ತರಕಿರಂಬುದು ತರ ತರ ಸರಬಲ್ತು ನುರೆ ಕಕ್ಕಿದ ತರಕಿರಂಬುದು ತರ ತರ ಸರಮಲ್ತು ತರ ತರ ಸರಮಲ್ತು ವರ ಬಲಿಪುವೆ ವರ ಬಲಿಪುವೆ ಒರಕುಲ್ಲುವೆ ಒರಕುಲ್ಲುವೆ ಒರಕಲ್ಕುವೆ ಒರ ಬಲಿಪುವೆ ಒರಕುಲ್ಲುವೆ ಒರಲಕ್ಕುವೆ ಒರದಲಿಪುವೆ ಒರಕಲ್ಕುವೆ ನುರೆ ಕಕ್ಕದು ತರಕೆಂಬುದು ತರ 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 ಮಲ್ತು ಆ ದಾನೆ ಪುನಣ್ಣ ಇರೆಗೆ ಅವು ಮುರಣಿ ನಾಯಿ ಒಂಚೂರು ಚುಚ್ಚಿನತೆ ಕಾರ್ಗ್ ಅದಕ್ಕೆ ಚೂರು ಪಂಡಿತರ ನಡೆ ಬೋದು ಅತ್ತೆ ಒಂಚೂರು ಮೇಯ್ ಪೂರ ಕಾಯಿಲೆ ಕಾಪುಂಡು ಕಣ್ಣು ಪೂರ ಕತ್ತಲೆ ಆತಲೆ ಕಾಪುಂಡು ನನಗೆ ನಾಳೆ ತೊಂದರೆ ಐತಿ ಇನಿ ಬೆನ್ಪುಜಿ ಎಲ್ಲ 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 ಬೇಡ ಇನಿ ಇನ್ನೊಂಚೂರು ಮೇಯ್ಕಾಯಿ ಬೆನ್ನ ಇಲ್ಲ ಕಾಪುಂಡು ಇದು ಸರ್ಲ ಅರಳಿದಿ ಪುರ್ಪುನಿ ಪುರಲಿಗೆ ಬೂರಿನ ಅರಳಿದಿ ಪುರ್ಪುನಿ ಪುರಲಿಗೆ ಬೋರಿನ ಉರೆ ಕೊಡಿದಿನ ದೈನ ಉರೆ ಕೊಡಿದಿನ ದೈನ ದೊಂಬುಗು ಬಾಡದಿ ಒರುವಾಡು ದೇವಿರೆ ನೀಲೆ ದೇವಿರೆ ನೀಲೆ ದೇವಿರೆ ನೀಲೆ ಆ ತುಲೆಯಳ್ಳಿರಿ ಮಲ್ತಿ ಕರ್ಬೋದಾಯ್ ಫಲನು ತಿಲ್ಪಿನ ದಿನ ನೆನಕಿನೇ ತೂಲೆಯಳ್ಳಿರಿ ಮಲ್ತಿ ಕರ್ಮದ ಫಲನು ತಿಲ್ಪಿನ ದಿನ ನೆನಕಿನೇ ಕೆಲವು ಜೀವದ ಅಂಗ ಪೂರಿನ ತೆಲದ ಜೀವದ ಅಂಗ ಪೂರಿನ ಮಲೆ ತತ್ತಾದಿನ ಪತ್ತೊಡೆಗೆ ತೂಲೆಗನ್ನಿರೆ ಮುಲ್ತಿ ಕರ್ಮದಾಗ ಫಲನು ತಿಲ್ಪಿನ ಕಾಲ ದಯತ ಪುದರಿಡು ಮಾರಿ ಕಿರಿಯರಾಯ ಆಯ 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 ತೂಲೆ ತೂವೊಂದುಳ್ಳರತ್ತೆ ಅಣ್ಣ. ಓ ಅಣ್ಣ ಈರ್ಲ ತೂವೊಂದುಳ್ಳರತ್ತೆ ನೆಕ್ ಏರಣ್ಣ ಹೊಣೆ ನೆಕ್ ಏರು ಹೊಣೆ ತುಲೆ ಬೀದಿಡಿ ಏರ ಕೊಣತದು ಬುಡ್ನ ನಾಯಿದ ಕಿನ್ನಿ ಅಲ್ಪ ಸೈಪುಣದ ಮಂಡದ ನಿಂಜಿ ಬರೀಟು ಕೊಣದ ಐಕ್ ಗಂಜಿ ಮತ ಕೊಣತದು ಪಾಡ್ಬೇರು ಅಣ್ಣೆ. ಗಂಜಿ ಪಾಡ್ನ ತಪ್ಪುಂದು ಪನ್ಪುನತ್ತಣ್ಣ. ಒಂಜಿ ದಿನನ ರಡ್ಡು ದಿನನ ಗಂಜಿ ಪಾಡೋಲಿ ವಾರೋಡು 7 ದಿನ ತಿಂಗೊಳ್ಳು 30 ದಿನ ಒಂಜಿ ಅಂಗರ್ದ ಬಾಕಿಲ್ಡು ಕೊಣತದು ನಾಯಿಗೆ ಗಂಜಿ ಪಾಡೊಂದು ನನ್ನ ಬೇತೆ ಓಡೆಲ ಪೋಯರೆ ಕೇನು ಅವು ಅಲ್ಪನೆಯನ್ನ ವಾಸಸ್ಥಾನ ಎನ್ನಿದು ಅವು ಅಲ್ಪನೆ ಬದುಕೆರ ಸುರು ಮಲ್ಪ. ಐತ ತಪ್ಪತ್ತು ದಾಯ ಪಂಡ ಅವು ಜೀವಿಲು ಅವು ಪ್ರಾಣಿಲು ಐಕ್ ಒವ್ಲ ಅರ್ಥ ಆಪುಜಿ ಎಂಕ್ ಬೇತೆ ಇಲ್ಲುಂಡು ಯಾನಿತ್ತಿನ ಮೂಲು ಉಪ ಅವರಿಗೆ ಉಪದ್ರ ಆಪುಂಡು ಎನ್ನರ್ದು ನನ್ನವರಿಗೆ ತೊಂದರೆ ಯಾರ ಬಲ್ಲಿಂದ ಐಕ್ ಗೊತ್ತಾಪುಜಿ ಅವು ಪ್ರಾಣಿಲು ಆಂಡ ಬುದ್ಧಿ ಇತ್ತಿನಂಚಿನ ನಮ ಯೋಚನೆ ಮಲ್ಪೋಡನ್ನ ದಾಯ ಗೊತ್ತುಂಡೆ ನಮ್ಮ ತಿನಿಯರೆ ಕೊಣತದ್ದು ಇತ್ತೆ ಪಾಡ್ಬ ನಾಲು ಜನತ ಎದುರುಡ ಸಮಾಜಡು ನಮ್ಮ ಮಲ್ಲ ಜನ ಅವಡು ಪನ್ಪುನ ಉದ್ದೇಶನ ಅತ್ತು ಎನ್ನ ಇಲ್ಲಲು ಬೆಯ್ಪಾಯಿನ ಹೆಚ್ಚಾಂಡು ಪನ್ಪುನಂಚಿನ ಕಾರಣನ ಅತ್ತು ಎನ್ನ ಮನಸ್ಸು ಪ್ರಾಣಿಂದ ಬಣ್ಣಗ ಲೆಕ್ಕೊಡ್ದೆಚ್ಚ ಮೋಕೆಂಡು ಪನ್ಪುನೆಕ್ ಬೋಡಾದ ನಮ್ಮ ಕೊಣತ ಇನ್ನು ಸಾಂಕೇರ ನೈಕ್ ಪಾಡ್ಬ ನಮ್ಮ ತೋಜವನಂಚಿನ ಕಾಳಜಿ ಪ್ರೀತಿ ದಯೆ ಎನ್ನು ಮಾತ ನನ್ನೊರೆಗೆ ತೊಂದರೆ ನನ್ನೊರೆಗೆ ಮಾರಕಾಯರ ಬಲ್ಯನ್ನ ಇನಿಕನಗ ತುಲೆ ಏತು ಜೋಕುಲೇನ ಜೀವನ ಹಾಲಾಂಡಿ ಏತು ಜೋಕುಲು ಗಂಭೀರ ಸ್ಥಿತಿಟ್ಟುಳ್ಳ ಸಾಧ್ಯ ಪೋಪುನಂಚಿನ ಜನಕುಲೆಗು ತುಚ್ಚೊಂದುಂಡು ನಾಯಿ ಜಾದಿ ಗಾಡಿಡು ಸಾಧ್ಯ ಪೋಪುನಂಚಿನ ಗಾಡಿದ ಅಡಿಕ್ ಬತ್ತದು ಏತು ಜನ ಬೂರ್ದು ಬೆನ್ಪುನಂಚಿನ ಕೈಕಾರನ ಕಲೆವಣ್ಣಕುಲುಳ್ಳೇರು ಬುಡ್ಲೆ ಮರಳು ಸುರುವಾಯಿನಂಚಿನ ನಾಯಿ ಇಲ್ಲ ಬಾಕಿಲ್ಗೆ ಪೋದು ಇಲ್ಲಿಲ್ಲದ ಉಲೈ ಪೊಗ್ಗುದು ತುಚ್ಚಿದು ಏತು ಜನ ಪ್ರಾಣ ಕಲೆಗೊಂಡೇರು ಎನ್ನ ಅಮ್ಮೆರ್ಲೆ ಕತ್ತಿನ ಎನ್ನ ಬಂಡಸಾಲಿಡು ಬೆನ್ಪುನಂಚಿನ ಎಂಕಲ್ನ ದಾಮಣ್ಣನ ಜೀವನ ಧರ್ಮಗೂ ಹಾಳಾಯ್ತಣ್ಣ ಆರು ಬಾಯಿಗೆ ನೀರು ಮೈತದ ಬೇರೆ ಬಂತೀರ ಅಣ್ಣ ಅದು ಮಾತ ಬೊರ್ಚಿ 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 ಒರಾರಿಗೆ ಕಠೋರವಾದ ತೋಜಿನಲಾರು ಕುಲ್ಲುದು ಒಂಜಿ ಶಾಂತವಾದ ಇನ್ನು ಯೋಚನೆ ಮಲ್ತದನ್ನ ಇನಿಕಾನಗ ಈ ಸ್ಥಿತಿ ಬರ್ಯಾರ ಇಜ್ಜಾನ ಅಣ್ಣ ನಿಕ್ಕಲ್ದ ಮುಖ್ಯವಾದ ಈ ಪ್ರಾಣಿದ ಮಿತ್ತು ಅತಿಯಾಯಿನಂಚಿನ ಒಂಜಿ ಕಾಳಜಿ ತೋಜವನ ನಿಕ್ಕಲ್ದ ಒಂಜಿ ಪಾತೆರಣ್ಣ ಓ ಪ್ರಾಣಿದ ಮಿತ್ತು ಪ್ರೀತಿ ತೋಜಾಲೆ ನಾಯಿಂದ ಪನ್ಪುನವು ಮಾರ್ಗದರ್ಶಿ ತಿಕ್ಕಿನಿಂದ ಮಂಡದು ತಿಂಡಿ ಕೊಣದು ಪಾಡ್ಲಿ ಅಂಚಂದು ದಿನಾಲ ಇಲ್ಲಲಿಡ್ದು ನಿಕ್ಲು ಬೆಯ್ಪಾದು ಕೊಣತದು ಒಂಜೇ ದಿಕ್ಕಿಡಿತ್ತು ನಂಚಿನ ನಾಯಿಲೆಗ್ ನಿಕ್ಲು ಪಾಡಿಯರ ಬಲ್ಲಿ ಕಾರಣ ಎಂಚಿನ ಮಂಡ ಇಂಚಿನ ಸಮಸ್ಯೆಗಳು ಶುರುವಾಪುಂಡು ನಿಕ್ಲಿಗೆ ಆತಲ ನಾಯಿದ ಮಿತ್ತು ಮೋಕೆತ್ತನ ನಾಯಿನ ಕಿನ್ನಿನ ಕೊಣದು ನಾಯಿನೇ ಸಾಂಕುನಂಚಿನ ಜಾಗ ಕೆಲವು ದಿಕ್ಕುಡುಂಡು ಅಲ್ಪ ಬುಡ್ಲಿ ಅಕ್ಲೆಗ್ ಒಂಜಿ ವಾರೋಡ ತಿಂಗೊಳ್ಡ ಈತಂದು ಬಂಡದು ತೂವಣ್ಲೆಂದು ಕೊರ್ಲಿ ಅಕಲು ಒಲ್ಲ ನಿಕ್ಲು ಕೊರನ ದುಡ್ಡುನು ಹಾಲು ಮಲ್ಪೇರ್ದು ನಿಕ್ಲ ಮನಸ್ಸು ತಿನ್ನಂಡ ಐಕ್ ಬೋಡೈನಂಚಿನ ತಿಂಡಿನ ತಿನಸನೆ ಬೇಯ್ಪಾದು ಕೊನದು ಕೊರಲೆನ್ನ ಅಂಚಂದು ಇಂಚ ಮಲ್ಪೊಡ್ಚಿ ಏತು ಜನನು ನಮ್ಮ ಸಮಾಜೋಡು ತೂಪ ಏತು ಜನನು ತೂವೊಂದುಲ್ಲ ಊರು ಸಾಧ್ಯ ಬರಿಟ್ಟು ಮಾರ್ಗದ ಬರಿಟ್ಟು ನಾಯಿಲೇನು ಮಾತ ಕೊಣತದ್ದು ಇಲ್ಲಲು ತನ್ನ ಜೋಕುಲ್ಲೆಕ್ಕ ಸಾಂಕದು ರಾಜ್ಯೋತ್ಸವ ರಾಜ್ಯ ಪ್ರಶಸ್ತಿ ಜಿಲ್ಲಾ ರಾಜ್ಯೋತ್ಸವ ಇಂಚಿತ್ರ ಮಾತ ದೆತೊನ್ನಕಲ್ ನಮ್ಮ ನಡುಟು ಇಜ್ಜೆರ ಅಂಚಿತ್ತನಕಲ್ನ ನಡುಟು ಇಂಚಿತ್ತಿನ ಎಲ್ಲೆ ಬೇಲೆ ಮಲ್ತದು ಎಲ್ಲೆದನಿ ಅಕ್ಲೆಗ್ಲ ಒಂಜಿ ಕಳಂಕ ತನ್ನ ನಮ್ಮ ಮಲ್ಪುನ ನೆತ್ತ ಬಗ್ಗೆ ಒಂಜಿ ಚೂರು ಯೋಚನೆ ಮಲ್ಪುಲೆನ್ನ ಇಂದು ಇನಿಕಾನಗ ನಮ್ಮ ಮೂಜಿ ಜನನ ನಾಲು ಜನನ ಉಂತುದು ಯೋಚನೆ ಮಲ್ಪುನಂಚಿನ ವಿಷಯ ಅತ್ತು ನಮ್ಮ ಸಾರ್ವತ್ರಿಕವಾದ ನಮ್ಮ ದೇಶ ನಮ್ಮ ಸಮಾಜ ಪ್ರತಿವರಿಲ್ಲ ನೆನ್ನು ಯೋಚನೆ ಮಲ್ಪೊಡನ್ನ ಕೆಲ ಒಂಜಿ ವಿಚಾರ ನಿನ್ನೊಡ್ದಾದ ಎಂಕ್ಲು ತಿರಿಯುನಾಡದು ಬತ್ತಂಡು ಇನಿ ಭಾಗ್ಯರಾಜನ ಭಾಗ್ಯರಾಜಗ್ ನಾಯಿದ ಮಿತ್ತಿತ್ತಿನ ಮೋಕೆರ್ದಾದು ಇನಿ ದಾಲಾ ತೆರಿಯಂದಿನಂಚಿನ ಅಮಾಯಕೆ ಇನಿ ಅವೇ ನಾಯಿ ಚುಚ್ಚಿದ ಸೈಪುನಂಚಿನ ಪರಿಸ್ಥಿತಿಗೆ ಬರೋಡುಂದಾಂಡ ನಿಕ್ ಎಂಕಲ್ನ ಬೇಜವಾಬ್ದಾರಿ ಕಾರಣ ಅಂದು ಅಂದು ಇಂಚಿತ್ತಿನ ಪರಿಸ್ಥಿತಿ ಬತ್ತನ ಏರ್ಲಕ್ಕೇನೇರಿ ಜನ್ನ ಏರ್ನ ಅಂದು ಏರ್ನ ತಪ್ಪು ಅಂತಿರ್ದು ತುಚ್ಚಿನ ನಾಯಿದ ತಪ್ಪ ಅತ್ತು ನಾಯಿ ತುಚ್ಚಿನಗ ನಾಯಿ ಎದುರುಡೆ ಬತ್ತಿನ ಬಂಡದು ಪೋಯಿನಂಚಿನ ಮೇರ್ನ ತಪ್ಪ ಅವುಲ ಅತ್ತು ನಾಯಿ ಬಡವುಡುಂಡು ಬಂಡದ ಐಕ್ಕ ಕೊನದು ನುಪ್ಪು ಪಾಡ್ನಂಚಿನ ಮೇರ್ನ ತಪ್ಪ ಅತ್ತು ಆರೆಗೆ ಎಂಕ್ಲ ನುಪ್ಪು ಪಾಡೊರ್ಚಿನ ಬಣ್ಣಗ ಬತ್ತದು ನುಪ್ಪಾಯ ಪಾಡಾಡ್ದು ಬಣ್ಣಂಚಿನ ಈರ್ನ ತಪ್ಪ ಅದು ನುಪ್ಪು ಪಾಡೊರ್ಚಿ ಬಣ್ಣಂಚಿನ ಎಂಕ್ಲ ತಪ್ಪ ಏರ್ನ ತಪ್ಪುಂದು ಗೊತ್ತಾಪು ಜನ್ನ ಅಂಚಾದಿ ಏರ್ನ ತಪ್ಪುಂದು ಗೊತ್ತಾವಂದಂಚಿನ ತಪ್ಪುಲು ಪುಟ್ಟನಗ ಒಲ್ಪರ್ದು ಪುಟ್ಟುಣದು ನಮ್ಮ ಸುರುಟು ಯೋಚನೆ ಅಲ್ಪ ನೆಡ್ಡತ್ತೆ ಭಾಗ್ಯರಾಜ ನನಾಲ ಯೋಚನೆ ಮಲ್ಪು ಏ ಪನೋಡಾಯಿನಂಚಿನ ಏ ತೆರಿಯುನೋಡಾಯಿನಂಚಿನ ವಿಚಾರ ಜ್ಞಾನ ನಿಕ್ಕು ದಾಯ ಪಣಪೆ ಅಂದು ಪಂಡ ನನದುಂಬು ಸಮಾಜೋಡು ಇಂಚಿತ್ತಿನ ಅನಾಹುತಕಾರಿ ಘಟನೆಲ್ ಆವಂದಿಲೆಕ್ಕ ನಿನ್ನಂಚಿನಕಲು ಯೋಚನೆ ಮಲ್ಪೋಡು ನಾಯಿದ ಮಿತ್ತು ಪ್ರಾಣಿಲ್ನ ಮಿತ್ತು ಇತ್ತಿನಂಚಿನ ಮೋಕೆ ಅವು ಸಹಜ ಮಾನವ ಸಹಜವಾಯಿನ ವಿಚಾರ ಅಂಡ ಇಕ್ ಓಲು ಮೋಕೆ ತೋಜವಡು ಅವಳೇ ಮೋಕೆ ತೋಜಾನಂದಾಂಡ ಇಂಚಿತ್ತಿನ ದುರ್ಘಟನೆ ನಮ್ಮ ಸಮಾಜೋಡು ನಡಪುಜಿ ಶೇಂದ್ ದಿಕ್ತ ಬಗ್ಗೆ ಯಾನ್ ಎನ್ನಲೆಕೊಂಡು ಕೆಲವರು ಪ್ರಾಣಿ ಪ್ರಿಯ ಎರುಲ್ಲೇರ ಅಗಲು ಮಾತ ಒಟ್ಟು ಸೇರ್ದು ಆಲೋಚನೆ ಮಲ್ಪುಡು ಐದುಕ ಇನ್ನು ಅಂಚಲ ಇನ್ನು ಮೋಕೆ ಮಲ್ಪುಡು ಮನಸ್ಸಿತ್ತಂಡ ಐಕ್ ಪುರಸಭೆನ ನಗರಸಭೆನ ತನ್ನ ಸರ್ಕಾರದ ದನೆಲ್ಲ ಒಂಜಿ ಜಾಗಕ್ಕೆ ಹಿಂಡುದು ಐಕೊಂಜಿ ಎಲ್ಲಿಯ ಭವನದ ಲೆಕ್ಕ ನಿರ್ಮಾಣ ಮಲ್ತದು ಐಕ್ ದಾನೆಲ್ಲ ಪ್ರಾಣಿಲೇನು ಸಾಂಕುಣಣ ಅತನ ಐಕಲ್ಲು ಹುಷಾರಿ ಜಂದನಗ ಆರೋಗ್ಯ ಹಾಳನಗ ಮರಳು ಸುರು ದುಂಬ ಐಕ್ ಬೋಡೈನ ಆ ಕಾಯಿಲೆಯಲ್ಲಿ ಬರಿಯರು ದುಂಬ ಐಕ್ ಕೋರ್ಪುಣಂಜನ ಚುಚ್ಚುಮದ್ದು ದೇವಸ್ಥಾನ ಇಂದೇನು ಪೂರ ಮಲ್ಪುಣಿದ ಒಟ್ಟುಗು ಸಾರ್ವಜನಿಕರಿಗಳ ಒಂಜಿ ಅರಿವು ಕೊರಡು ಒಟ್ಟು ನಿಗ್ಲೆಗ್ ಇಲ್ಲಲ್ಲ ಬೊಡ್ಚಿಂದ ಐನು ಕೊಡದು ಮಾರ್ಗೋಡು ಬುಡ್ಪುನತ್ತು ಐನ್ ಏರು ಸಾಂಕುವೇರು ಅತನ ಓಳೈತ ಕೇಂದ್ರಲು ಅಲ್ಲು ಕೊನದು ಬುಡ್ಲೆ ಆಂದ್ ಪನ್ಪಿನದೊಟ್ಟುಗು ಎನ್ನ ತಪ್ಪು ಎಂಕಿತ್ತ ಗೊತ್ತಾಂಡು ಈ ಸ್ಥಿತಿ ನಾನ ಬರಂದಿಲ್ಲ ಕತು ನಮ್ಮ ಮಾತೆರೆಗಳ ಪನ್ಪುನಂಜಿ ವಿಷಯ ಎಂಚಿನ ಬಂಡ ಓ. ಇಲ್ಲಲು ನಾಯಿ ಸಾಂಕುನಕ್ಲು ನಾಯಿಗೆ ಕೊರಡಾಯಿನಂಚಿನ ಮರ್ದುಲೇನು ಚುಚ್ಚುಮದ್ದುಲೇನು ಅವು ಅವು ಸಮಯೋಡು ಕೊರ್ಲೆ ಅತ್ತಂದೆ ಸಾರ್ವಜನಿಕವಾದ ಇಪ್ಪುನಂಚಿನ ನಾಯಿಲು ಒಲ್ಲ ಕೈತಲ್ ಬತ್ತದ ನಂಕ ಪರಂಕೆ ಅಂಡನ ಐತ ಕೂಲಿ ತಾಗಣ್ಣ ಸುರೂಕು ಬೋದೊಂಜಿ ತಜ್ಞ ವೈದ್ಯಡ ತೋಜಾಲೆ ಐಕ್ ಬೋಡಾಯಿನಂಚಿನ ಮರ್ದಿನ ಮಾತ ದೆತೊಲ್ನೆ ನೆತ್ತ ಬಗ್ಗೆ ಸುರೂಕು ನಮ್ಮ ಆರೋಗ್ಯನ ನಮ್ಮ ಕಾತೊಣ್ಗ ಅಂತ ಅನ್ಪುನು. ಮುಖ್ಯವಾದ ತಪ್ಪು ನೋಲ್ಪ ಗೊತ್ತುನ್ನೆ ಜನಕುಲು ಜನಕುಲಾವಡು ಪ್ರಾಣಿಲಾವಡು ನಮ್ಮ ಇತ್ತೆ ಈರು ಒಂಜಿ ತೊಟ್ಟೆಡ ಒಂಜಿ ಚೀಲೋಡ ತಿಂಡಿ ಬಾತೊಂದು ಪೋಪಾರು ದಿನಾಲ ಪಾಡೊಂದು ಪೋಪಾರು ಒಂಜಿ ದಿನ ಈರು ಪೋಯಿಜಿನ ಆ ಜಾಗಡ ಆ ಪೊರ್ತುಗಾನಗ ಸಾಲಿಗೆ ಪೋಪುನಂಚಿನ ಎಲ್ಲೆಲ್ಲಿ ಜೋಕುಲು ಬುತ್ತಿ ಬತ್ತೊಂದು ಪೋಯಂದಾಂಡ ಎಂಕ್ ತಿಂಡಿ ಕೊಣತನೆ ನಾಯಿಲು ಬತ್ತದು ಐಕೆ ಬಾಯಿ ಪಾಡ್ಬ ಅಂಚಂದು ಜೋ ಈ ಜೋಕುಲು ಪೋಡಿಪುನಗ ನಾಯಿಗಳ ಪೋಡಿಗೆ ಆಪುಂಡು ಆಡಿಗೆ ಓಲನ್ನ ತುಚ್ಚಿನ ಇದ್ದಿನ ಅಂಚಿಂಚಿ ಬಲಿಪುನಗ ಐತ ಉಗುರು ತಾಗಣ ಕೂಲಿ ತಾಗಣ ಎಲ್ಲಿ ಜೋಕುಲತ್ತೆ ಇಲ್ಲಲ್ ಬತ್ತು ಪನ್ಯರೆ ಆಪುಜಿ ಐಡ್ದು ಬುಕ್ಕ ನಾಳೆ ದಿನ ಕರಿನಗ ಪರಿಣಾಮ ಇಂಚಾಪುಂಡು ಐಕ್ ಬೋಡಾದು ನಾಯಿ ಪನ್ಪುಣ ಒಂಜಿ ಪ್ರಾಣಿ ಅಂದು ನಮ್ಮ ಪ್ರೀತಿ ಮಲ್ಪೆರೆ ನಮ್ಮ ಮುದ್ದು ಮಲ್ಪೆರೆ ಇತ್ತನಂಚಿನ ಒಂಜಿ ಪ್ರಾಣಿ ಅಂದು ಆಂಡ ಆತೆ ಅಪಾಯದ ಪ್ರಾಣಿಂದಲೇ ನಮ್ಮ ನಾಳೆ ಜನಕ್ಕೂ ತೆರಿಪಾವಡು ಆ ಒಂದ ಎಟ್ಟ ವಿಷಯ ಅಪಗ ನಮ್ಮ ಒವೆಲ್ಲ ಅಸಡ್ಡೆ ಮಲ್ಪೆರ್ಲ ಬಲ್ಲಿ ಒಯಿನ್ಲ ಅತಿಯಾದ ಮಲ್ಪೆರ್ಲ ಬಲ್ಲಿ ಪನ್ಪುಣೆ ದೊಟ್ಟುಗು ಎನ್ನ ತಪ್ಪುನು ಮಾಪು ಮಲ್ಪಲೆ ಬಂದು ದೆತ್ತ ಬಗ್ಗೆ ಇನಿಡ್ದು ಯಾನೇ ಒಂಜಿ ಸಾರ್ವಜನಿಕರೇ ಮನವಿ ಮಲ್ತೊಂದು ಆ ತುಕ ಎಂಕಲ್ನ ದಾಮಣ್ಣ ವ್ಯವಸ್ಥೆ ದಾನೆ ಯೋಗಿ ಕರಕೆ ಸಿಲುಕ ವಿರಾಗಿ ಮನಕೆ ನಿಲುಕ ಯೋಗಿ ಕರಕೆ ಸಿಲುಕ ವಿರಾಗಿ ಮನಕೆ ನಿಲುಕ ಸೌಭಾಗ್ಯವೀವ ಬಂತು ಸುಧಾಮ ಮಿತ್ರ ಸುಗುಣ ಸಿಂಧು ವಂದನಂ ಕರೆ ಗೋಪಕಂದ ಮುರರೆ ವಂದನಂ ಕರೆ ಗೋಪಕಂದ ಮುರರೆ ಮಂದ ಸ್ಮಿತ ವದನ ಮೃದುವಚನ ಸುಧಾ ಸಿಂಚನ ಕರ ಮಂದ ಸ್ಮಿತ ವದನ ಮೃದುವಚನ ಸುಧಾ ಸಿಂಚನ ಕರ ವಂದನಂ ಕರೆ ಗೋಪಕಂದ ಮುರರೆ ವಂದನಂ ಕರೆ ಗೋಪಕಂದ ಮುರರೆ ಕೃಷ್ಣ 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 ಚಲಿಸುವ ಜಲದಲ್ಲಿ ಮತ್ತನಿಗೆ ತೋದಯ್ಯ ಚಲಿಸುವ ಜಲದಲ್ಲಿ ಮತ್ತನಿಗೆ ಗಿರಿಯ ಬೆನಲಿ ಪತ ಕೂರ್ವನಿಗೆ ಧರೆಯನ್ನು ಧರಿಸಿದ ಬರಗವತಾರಗೆ ತರಳನ ಗಾಯ್ದ ಜಿನರ ಸಿಂಹಗೆ ಧರೆಯನ್ನು ಧರಿಸಿದ ವರಹವತಾರಗೆ ತರಳನ್ನ ಗಾಯ್ದ ಶ್ರೀನರ ಸಿಂಹೇ ಮಂಗಳವು ಜಯ ಮಂಗಳವು ಶುಭ ಮಂಗಳವು ಮಂಗಳವೋ ಭದ್ರಂ ಶುಭ ಮಂಗಳ ಹರುಷದಿ ಬಕುದರ ಬುರೆ ಬಬಗೆ ಉರಗಭೂಷಣನ ಕುಮಾರ ಗಜವದನ ನಜರ ಗಮಲಕಿ ಆರತಿ ಎತ್ತಿರೆ ಆರತಿ ಬೆಳಗಿರಿ ಗಜಮುಖದವಗೆ ಗಣಪಗೆ ಯಕ್ಷ ತೆಲಿಕೆ.